ಕಹಳ್ ನ್ಯೂಸ್ದ ಸಮಸ್ತ ವೀಕ್ಷಕರಿಗೆ ನಮಸ್ಕಾರ. ಕುಸಲ್ದ ಚಾವಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ವಿಜಯ್ ವಿಖ್ಯಾತ್. ವೀಕ್ಷಕರೇ, ಕುಸಲ್ದ ಚಾವಡಿ ಕಾರ್ಯಕ್ರಮಟ್ಟು ಒಂತೆ ಪಾತೆರ ಬಂಜಿ ನಿಲಿಕೆ ತಿಳಿಕೆ ಇನಿತ್ತ ಎನ್ನ ಕುಸಲ್ದ ಚಾವಡಿ ಕಾರ್ಯಕ್ರಮಟ್ಟು ರಡ್ಡು ಜನ ಫ್ರೆಂಡ್ ನಗ್ಲು ಅಂಡ ಈ ಸರ್ತಿಲ ಸಮಸ್ಯೆ ಬತ್ತಿಂದಾದ ಬಂಟ ಮುಗ್ಲಡ್ ಜಂತ ಜಗಳ ಕುಡ್ಲಡ್ತಲದ ಬೈದೆ ದಾಯ ಪಂಡ ಅಲ್ಪಡ್ದೆ ಇಂಕ ಮುರ ಹಿಡಿದು ಬುಕ್ಕ ಕಾಲ್ ತಮ್ಮಿತ್ತು ಕಾಲ್ ಬರೋಂದೇ ಉಂಡು ಮುಗ್ಲು ಸರಿ ಮನ್ಪೊಡು ಮುಗ್ಲು ಜನ ಜಗಳ ಮಲ್ಪ ನತ್ತಂದೆ ಆ ಒಟ್ಟಾರೆಡ್ ಬೇತಿ ಏರಿಗಳ ವ್ಯಾಪಾರ ಮಲ್ಪರೆ ಮುಗ್ಲು ಬಿಡೊಂದು ಜರಿಗೆ ಎರಡು ಜನ ಶಾಪ್ ಪಾಡೊಂದು ಮುಗ್ಲು ವ್ಯಾಪಾರ ಮಾಲ್ಪನೆ ಹಿಡಿದು ಜಾಸ್ತಿ ಮುಗ್ಲು ಜನ ಪೆಟ್ಟೆ ಮಾಲ್ತೋನ್ನ ಗಲಟನೆ ಮಾಲ್ತೋನ್ನ ಏಪತ್ತುಂಡಲ್ಲ ಅಂಡ ಮುಗ್ಲು ಎಂಚ ಸರಿ ಮಾಲ್ಪಣ ಪರಂಪರಂಚಿನ ವಿಚಾರ ಆ ಊರದಗಳಿಗೆ ಆವಂದ ಇಪ್ಪನಾಗ ಎಂಕ ಕಾಲ್ ಮಾಲ್ತೇರು ಎಂಚಾಂಡ ಮಾಲ್ತ ಶೇಖರಣ್ಣ ಬುಕ್ಕ ಶಂಕರಣ್ಣ ಸರಿ ಮಾಲ್ಪಡು ಮುಗ್ಲನ್ನು ಸರಿ ಮಾಲ್ತಾರೆ ನಮ್ಮ ಒಟಾರ ಮಾತ್ರ ಹತ್ತು ನಮ್ಮ ಒಂಜಿ ಊರೇ ಮಸ್ತ್ ಖುಷಿಟ್ಟು ನಲ್ತೊಂದು ಏಪಲ ದೀಪಾವಳಿ ಮಾಲ್ತೊಂದು ಇಪ್ಪಲಿ ಬನ್ಪಂಚಿನ ವಿಚಾರ ಅಂಚದ ಇಪ್ಪನಾಗ ಮುಗ್ಲೇನು ಇನ್ನು ಸರಿ ಮಾಲ್ತಿ ಕಡಪಡು ಬನ್ಪಂಚಿನ ವಿಶ್ವಾಸ ಎರಡುಂಡು ಒಟ್ಟಿಗೆ ಸರಿ ಆಪೇರು ಬನ್ಪಂಚಿನ ವಿಶ್ವಾಸ ಉಂಡು ದಯಪಂಡ ಈತಿನೆಡೆ ಬತ್ತಿನಂಚಿನ ಮಾತೆರ್ಲ ಸರಿಯಾದ ಮುಲ್ಪಡ್ದು ಪೋತೀರು ನಮ್ಮ ಕಹಳೆ ಚಾನೆಲ್ದ ಸ್ಟುಡಿಯೋಡ್ದು. ಸೊ ಇನ್ನು ಎರಡು ಜನ ಬಿನ್ನರ್ ನಗಲಿಗೆ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪೆ. ಫಸ್ಟ್ಗೆ ಸೆಲೂನ್ ಶೇಖರಣ್ಣಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ಅಂಚನೆ ವೈನ್ ಶಾಪ್ ಶಂಕರಣ್ಣುಲ್ಲೇರು ಇರೆಗ್ಲ ಸ್ವಾಗತ. ಆಟಿಟ್ಯೂಡ್ ಚೂರು ಜಾಸ್ತಿ ಉಂಟು ದಾಲ ಇಪ್ಪಡೆ ನಿಗ್ಲಂಡೆ ಗಲಾಟೆ ದಾನೆ ವಿಷಯ ಪನ್ಪಡಂಚಿ ನಾವು ಎಂಕ್ ನನ್ನಲ್ಲ ಸರಿಯಾದ ಹೆಂಗೆ ತೆರೀತಿಜಿ ಅಂಡ ಊರದಾಗ ಹೆಂಗೆ ಫೋನ್ ಮಾಲ್ತ ಬಂತೇರು ನಿಗ್ಲಂಡ್ ಸರಿ ಮಾಲ್ತಂಡ ಇಡೀ ಊರು ಸರಿ ಆಪುಂಡು ಅಂಡ ಊರುಡಲ್ಲ ಇಡೀ ಬೇಜಾರ ಗಲಾಟೆ ಒಂಜಿ ಬೊಬ್ಬೆ ನಿತ್ತನ ನಿಗರಡು ಜನ ಹಿಡ್ದಗೆ ಅಂಚತು ಒಡ್ಚು ಪ್ಲೀಸ್ ಹೆಂಗೆ ಪೊಡಿ ಯಾವಂದುಂಡು ಆಕ್ಚುಲಿ ನಿಗ್ಲು ಈ ತೆಡ್ಡೆ ಫ್ರೆಂಡ್ಸ್ ನಗ್ಲು ಆದಿತ್ತು ನಗ್ಲು ತುಲೆ ಇರು ಕಂಬೈ ಜೋಸ್ತಿ ನಗ್ಲು ನಿಗ್ಲು ಅದೇ ವೇಸ್ಟ್ ಜೋಸ್ತಿ ನಗ್ಲು ಇನ್ನು ವೇಸ್ಟ್ ದೋಸ್ತಿ ನಗ್ಲು ಆತರ ನಗ್ಲು ಸೊ ಓಕೆ ಅಂಚದಿ ಪುನಗ ನಿಗ್ಲನ ಗಲಾಟೆಗೆ ಮೂಲ ಕಾರಣದಾದ ನೀನು ನಿಗ್ಲೆ ಊರೋಡ್ಲೇನಿ ಕಾಲ್ ಬರೋ ಸೊ ಅಗಲ ಪನ್ಪೇರ್ ದಾದ ವಿಷಯ ಅಂದೆ ಸೊ ಈರೆ ಪನ್ಲೆ ಶೇಖರಣ್ಣ ದಾದ ವಿಷಯ ದಾದ ಈ ತೆಡ್ಡೆ ಇತ್ತಿನಗ್ಲು ನಿಗ್ಲು ಒಂದು ಊರುನೆ ಎಡ್ಡೆ ರೀತಿ ತಗೊಂಡಿ ಪೊಡತ ಇದಂಡ ಊರ್ನ ಬಿಡ್ಲೆ ನಿಗ್ಲಾಡ್ಲ ಸರಿ ಪೊಡತ ಇನ್ನು ಗಲಾಟೆ ಇರದ ಅದ ಕಾರಣದಾದ ನಿಗ್ಲೆ ನಾವು ತೂಲೆ ಸರಿ ಎಂಕೊಂಜಿ ಬಾರಿ ಮಲ್ಲ ಬೇಜಾರದ ವಿಷಯ ಒಂದು ಕಣ್ಣೀರ್ಲ ಬರೊಂದುಂಡು ದಯ ಬಂದಾಗ ಎನ್ನೇನಿದೆ ಕಣ್ಣೀರ್ ಬರೊಂದುಂಡು ಆಡತೆ ದಾದ ಬಂದಾಗ ತೂಲೆ ಯಾನ್ ಲಾರ್ಲ ಒಂಜಿ ಚಡ್ಡಿ ದೋಸ್ತ ಅದ್ ಇತ್ತೆ ಒಂಜಿ ದುಶ್ಮನ್ ಲೆಕ್ಕ ಅದು ಪೋತ ಆಡತೆ ಯಾನ್ ಬಂದ್ಬಿನಿ ನಮ್ಗೆ ದುಶ್ಮನ್ ದಾಯಿಗೆ ನಮ್ಮ ದುಶ್ಮನ್ ನಮ್ಮ ದಾದ ಸಾಧನೆ ಮಲ್ಪರೆ ಉಂಟು ಪಲ್ಲೆ ಅಂಡತೆ ಯಾನ್ ಪನ್ಪಿನಿ ಅರ್ನ ವೈನ್ ಸ್ಟೋರ್ ಅದೇ ಎನ್ನ ಸೆಲೂನ್ ಅದೇ ನಮ್ಮ ಸೆಲೂನುಗುಲ ವೈನ್ ಸ್ಟೋರ್ಗುಲ ಸರಿ ಸಮ್ಮತ ಬರ್ಪೋಜಿ ಯಾನ್ ಫಸ್ಟ್ ಡೇ ಬಂದಿರ್ ಕರೆಕ್ಟ್ ಅದು ಆಲೋಚನೆ ಮಾಡ್ತಾರೆ ಯಾನ್ ಅರೆ ನಿಡೆಗೆ ದಾಯಲೆ ತೊಂದು ಬೈದಿರ್ ಬಂದಾಗ ಅರೆ ಈರಂತ ಬುದ್ಧಿ ಪನೋಡು ಈರಂತ ನ್ಯಾಯ ಪನೋಡು ಅರೆ ಗೊತ್ತಾಡತ್ತೆ ದಾಯ ಬಂದಾಗ ಅರ್ನ ತೂಲೆ ತೂಪಿನಿ ತುಲೆ ಬನ್ನಗನೇ ಏನನ್ನ ಮಸತೊಂದು ತಾಣ ಅಲ್ಲೆಜ್ಜಿ ದಾಯ ಬಂದಾಗ ಯಾನೊಂಜಿ ಪಂಚಾಯತ್ ಅಧ್ಯಕ್ಷೆ ಅಂದಪ್ಪ ಅಣತೆ ಈತು ಪೂರ ಎಂಕ್ ಉಪ್ಪುನಾಗ ಈ ಜನ ಎಂಕ್ ಒಂಜಿ ಏನನ್ನ ಒಂಜಿ ಪೊಕ್ಕಡೆ ಚಲ್ಲ ಮಾಡ್ಕೊಂಡು ಒಂಜಿ ಬೇಜಾರಾಪುಜಿ ಐಕ್ ಯಾನೆಂಜಿರ್ ಬಂದ್ಬಿನಿ ಸರ್ ಅರೆ ಒಂಚೂರು ಬುದ್ಧಿ ನೋಡಿ. ಓಕೆ ಆರ್ನ ಸಮಸ್ಯೆ ಯಾರು ಬಂದಿರು ಈರ್ನ ಸಮಸ್ಯೆ ಇದಾದ ಐತೆ ಶಂಕರಣ್ಣ ತೆಲಿಪುನುದುಲ ಜನ ಇತ ಸಾಂಗಡ ಅಂಡ ಕಾನೂನು ಉಂಡು ಇತ ಮದ್ಯಪಾನದ 100 ಮೀಟರ್ ಒಟ್ಟ ದೂರ ಇಡಿ ಸೇಲ್ ಮಾಡಿ ಸೆಲೂನು ಗೊತ್ತು ಅದೇ ಸಮಸ್ಯೆ ಅಂಚಿನ ಅದಂತ ಅಂಚ ಬಂಡ ಅಲ್ಲಿ ತುಲೆ ಅದೇ ಆ ಜನ ನಕ್ರ ಬೆಚ್ಚಾಪಂಡ ಮೂಲ ಬೆಚ್ಚಾರಿಜ್ಜಿ ನಮ್ಮ ಸಮಾಧಾನ ನೀನು ಪಾತ್ರ ಬಂದಿರೇನು ಪದ ಬದಲು ಬತ್ತೀನಿ ಎಂಚ ಗೊತ್ತು ನೀನು ಸರ್ ಅಯ್ಯೋ ಸರ್ ಯಾನೊಂಜಿ ಇಡೆಲ್ಲ ತಂದು ಬರೋಡ ಆಂಡ ಒಂಜಿ ಬಂದ್ಪೆ ಸರ್ ಆ ಜನ ಸರಿಯೋಡು ಬಂದ್ಬಿನ ಉದ್ದೇಶೋಡು ಯಾನ್ ಇಡೆಲ್ಲ ತಂದು ಬೈದ ಜನ ಆ ಜನ ಪಂಡತ್ತಿತ್ತೆ ಸಾಲೆ ನಂದು ಬಂಡರ್ ಸಾಲೆ ಹತ್ತು ಸರ್ ಎನ್ನ ಸೆಲೂನೆ ಆಂಡ ಸೆಲೂನು ಪಂಡ ಐಕ್ಲೊಂಜಿ ಉದ್ಯೋಗ ಒಂಜಿ ಮಾನ್ಯತೆ ಉಂಡ ಅಂದತ್ತೆ ಕರೆಕ್ಟ್ ಇತ್ತೆ ಎನ್ನ ಸೆಲೂನುಗು ಜೋಕುಲ್ಲ ಬರ್ಪೇರು ಮಲ್ಲ ಕುಲ್ಲ ಬರ್ಪೇರು ಪ್ರಾಯದ ಕುಲ್ಲ ಬರ್ಪೇರು ಅದೇ ಎಡ್ಡೆ ತಿರಿದಿನ ಕುಲ್ ಬರ್ಪೇರು ಸಾಹಿತಿನ ಕುಲ್ ಬರ್ಪೇರು ರೈಟರ್ನ ಕುಲ್ ಬರ್ಪೇರು ಊರೆಲ್ಲ ಈಗ ತರೆ ತಗ್ಗದು ಹೋಗಿಲ್ಲತ್ತೆ ಸರ್ ಅವಾಗ ಮೇರಿಯನ್ನ ನಿಂಚ ಒಂಜಿ ಚಲ್ಲು ಮಲ್ಪನ ಒಂಜಿ ಸರಿಯಾ ತಪ್ಪುನ್ ತೋಜುಂಡು ಅತೀರು ಇಂಬೇರ್ನ ಶಾಪ್ ಅದ ಗಿಟ್ಟನೆ ವೈನ್ ಶಾಪ್ ದಾಯ ಪಾಡ್ ನೀರು ಚೂರು ದೂರ ಪಾಡ್ಕೊಲಿತನತ ಈ ದಾದ ಮನ್ಪರಿ ಅವು ಯಾನ್ ಬಾರ್ದಿ ನನ್ನ ತೂಲೆ ಸರ್ ಎನ್ನ ದುಂಬು ಎಲ್ಲಿ ಗಡಗಿತ್ತು ಎನ್ನ ಅಮ್ಮೇರ್ ಬಂದು ಗಡಗಿತ್ತು ಐದೊಂದು ಚೂರು ಅಂತ ಮಿತ್ತ ಅದು ಐನ್ ಸಾಫ್ ಮಾಡ್ದೆ ಇತ್ತ ಆಜರಕ್ಕೆ ದಾದ ಬಂದಾಗ ಆಜರಕ್ಕೆ ನಂಜಿತ್ತೆ ಎಣ್ಣೆ ಪಿತ್ತ ಫುಲ್ ಗಿರಾಕಿ ಬರ್ನತ ಆಜರಕ್ಕೆ ನಂಜಿ ಆಜರಕ್ಕೆ ಒಂಜಿ ದಿನಕ್ಕೂ ರಡ್ಡು ಗಿರಾಕಿ ಬರ್ಪುನಿ ಬಂಗೋರು ಆಜಂತ ಕೂಡ ಶೋ ಒಂಜಿ ಬಟ್ಟೆ ಕುಜಲ್ ಎದುರು ಪಾರ್ದು ಬಿಟ್ಟು ಪಾದಿಪಿ ಪಂಡ ರಶ್ ಇತ್ತು ತಂದೆ ಎದುರು ಪಾಡ್ನಿ ನಂಜಿಡು ಸೈಪುನ್ ಅಜನ
ತುಲೆ ಪಾತೆರೆ ನಂಜಿ ಉಂಡಪ್ಪ ಗಂಜಣ್ಣ ಎಂಕೊಂಜಿ ನಂಜಿ ತಿಲಕ ಈ ಮೋನೆಡು ತೋಜುನ ಸರ್ ಈ ತೂಲೆ ಸರ್ ಈ ಸರಿ ಮೋನೆ ತೂಲೆ ಸರ್ ಮನಸ್ಸು ಒಳ್ಳೆ ಮನಸ್ಸು ತುಲೆ ನಂಜಿ ಏರೆಗಿಜ್ಜಿ ಸರ್ ಏರೆಗಿಜ್ಜಿ ಪಲ್ಲೆ ದೇ ಉಪ್ಪು ಪುಳಿ ಮುಂಚಿ ಖಾರ ತಿಪ್ಪುನಾಗ ಒಂಜಿ ನಂಜಿದ ಒಂಪಿನ ಅಂಶ ಉಪ್ಪುಡು ಈಜಿನ ನರಮಣಿ ಅತ್ತು ಅಂದತೆ ಸರ್ ಅಂದತೆ ಕರೆಕ್ಟ್ ಅತ್ತೆ ಸರ್ ಕರೆಕ್ಟ್ ಅತ್ತೆ ಆ ಜನಕ್ಕೆ ಚೂರು ಬುಡ್ಪಾದ ಪಲ್ಲೆ ಅಡಿಗೆ ಈರಣ ಮನಸ್ಸು ತುಲೆ ನಂಜಿ ಬೋಂಡ ದಯಪಂಡಿ ಈರೆಗಿನಿ ಈರ್ನ ಒಂಜಿ ವೈನ್ ಶಾಪ್ಗೆ ಮಸ್ತ್ ಜನ ಬರೋದಿಲ್ಲ ಪಂಡದು ಈರೆಗೆ ಮಸ್ತ್ ನಂಜಿಗೆ ಐತೇನಿ ದಯಪಂಡ ಆರೆಗೆ ಬರೋದಿಜ್ಜೇರು ಆ ಈರೆಗೆ ಚೂರು ಒಂಚೆ ಯಾನ್ ಚೂರು ಹೈಡು ಲೇಪನ್ ಪಡಂಚನೆ ಯೋಚನೆ ಈರೆಗೆ ಅದಕ್ಕೋಸ್ಕರ ಆರು ಪಾಪ ಆರ್ನೆದ್ರು ಈರಿನ ಶಾಪ್ಗೆ ಬತ್ತಿನಾಗಲಿ ಈರಿನ ವೈನ್ ಶಾಪಿಗೆ ಬತ್ತಿನಾಗಲಿ ಹೋದ ಅಲ್ಲೂ ಉಗಿಯುನ ಇಂಚಿನ ಮತ ಸಮಸ್ಯೆ ಮತ್ತೆ ಮಸ್ತ್ ಮಾಲ್ತೊಂದಿಪ್ಪೇರು ಒಂದು ತಪ್ಪತ್ತೆ ಪಾಪ ಆರೆಗೆ ಒಂದು ವ್ಯಾಪಾರ ಮಲ್ಪೇರು ಬಿಡೋಡತ್ತೇರು ಯಾರದ ರೇತ ಕಡೆ ಹೋಗ್ಬೋದು 30 ವರ್ಷ ಸರ್ ಅವೇ ಅಂಗಡಿ ಅನ್ನು ಹೊರಕೊಂದುಲ್ಲ ಆಣ ಒಂಜಿ ನಿಯತ್ತು ತತ್ತದಿ ಸರ್ ನಿಯತ್ತು ನೀನು ತತ್ತದು ಪೂತಜಿ ಗೊತ್ತಾಡತ್ತೆ ಎನ್ನಡೆ ಬರ್ಪಿನ ಕಸ್ಟಮರ್ ಅಟ್ಲ ಈರಿ ಏರೆಗೆ ಬೋಡಣ ಕಾಲ್ ಮಾಡ್ತದ ಕೇಳಿ ಸೇರೋನು ಸಂಕರಣೆ ಎಂಚವಳು ಶೇಖರಣೆ ಎಂಚವಳು ಅಂತ ಕೇಳಿ ಒಂಜಿ ಕಾಸು ಕಮ್ಮಿ ಇತ್ತು ಬನ್ನಾಗ ಈ ಜನ ಕೇಳು ಜತ ಈ ಜನ ಕೇಳು ಜಿ ಈ ಜನ ಒಂಜಿ ಬಂದಿನ ಆಗ್ತಾ ಏತ್ ಕಾಸು ಉಂಡು ಆ ತೇಕು ಜಲ್ ತೆತ್ತು ಕಡ ಕೊಡು ಪಾಪೇ ಅವ ಮಾತೀರ ತಪ್ಪವೇ ನಿಜ ಆಡ ಶುರು ಕರೆಕ್ಟ್ ಅದ ಫಸ್ಟ್ ಅಜೆಂಟ ಕೇಳಿ ಇಂಚಿನ ಪಾತಿನ ಕೇಳಿ ಸರ್ ನನ್ನರ ಪಲ್ಲೆ ಕೇಳಿ ಕಾಸು ಎತ್ತುಂಡು ಆ ತೆತ್ತು ಕಡ ಕೊಡ್ನಿ ಕಾಸು ಕಮ್ಮಿ ಉಂಡು ಬಂದೆ ಅಂತ ಒಂಜಿ ಮಾನವತೆ ಎಲ್ಲ ಕೊರು ಬಂದಿ ಈ ಜನ ಅಂಚತ್ತು ಏತ್ ಕಾಸು ಕಾರ ಆಯ್ತಾ 25 ರೂಪಾಯಿ ಆ 25 ರೂಪಾಯಿ ತಕು ಜಲ್ ತೆತ್ತು ಕಡ ಸರ್ ಅವು ಅಂಚತ್ತು ಸರ್ ಕುಜಲೆ ಪುಣ್ಯಾತ ಸರ್ ಯಾನೊಂಜಿ ಪಂಪಿನ ಎಂಜಿನ ಬರ್ನಾಗ ಆ ಜನ ಉಲ್ಟನೇ ಪಾತಿರ್ನು ಗೊತ್ತಾಡತ್ತೆ ಇಂಚೆನೆ ಉಲ್ಟ ಪಾತಿರ್ ಐಟಲ ಒಂಜಿ ಕೆಲಸ ಉಂಡು ದಾದ ಗೊತ್ತನೆ ಇತ್ತೆ ಆಯ ಕಾಸು ಕಮ್ಮಿ ಕೊರಿ ಎಂದು ಪನ್ಕ ಆಂಡ ನಮ್ಮ ಕೆಲಸಕ್ಕೂ ನಮ್ಮ ದ್ರೋಹ ಮಲ್ಪುಜ ದಾದ ಗೊತ್ತನೆ ಇತ ಆಯ ಒಂಜಿ ನಮ್ಮ ಕಟ್ಟಿಂಗ್ ಒಂಜಿ ಸ್ಟೆಪ್ ಕಟ್ಟಿಂಗ್ ಮಲ್ಪು 25 ರೂಪಾಯಿ ಕೊರುಂಡಲ ಐಕ್ ತಕ್ಕ ಕಟ್ಟಿಂಗ್ ಮಲ್ತದ ಶೇಪ್ ಮಲ್ತ ಕಡಪು ಗೊತ್ತಾಡತ್ತೆ ಅವು ಆ ಜನ ಗೊತ್ತುಜಿ ಕಮ್ಮಿ ಕೊಡ್ಪಿನಿ ಇತ್ತ ಇಂಚ ಮತ್ತೆ ಇಪ್ಪಣಗಳಿಗೆ ಮುಟ್ಟ ಉಲ್ಲಾರು ಇಂಬಿರು ಓಲ್ ಕಟ್ಟಿಂಗ್ ಮಲ್ಪವನಿ ಓಲು ಅವು ಕೇಳಲೇಡ ಓಲ್ ಮಲ್ಪುನಂದಿ ಇಲ್ಲಲೇನಾ ಓ ಎಂಕ್ಲೆ ನಾನು ಕುಡ್ಲಾಡ ಸೆಲೂನ್ ಇಚ್ಚ ಮಾರೆ ಆಡೆ ಬೋಡತಿ ಆಡೆ ಬಾರೆ ನನಗೆ ಒಂದು ಬರಾತುಂಡ ಅವನಿಗೆ ಇಂಚಿನ ಕಟ್ಟಿಂಗ್ ಆ ಜನ್ನೆ ಕಟ್ಟಿ ಮಲ್ಪುನ ಆ ಜನ್ನೆ ಕುದರ್ದಿವಿ ಓ ಅವಿ ಸರ್ ಇಂದೇ ಎಂಕುಲು ಸೆಲೂನ್ ದಕುಲು ಎಂಕುಲು ಎಕ್ಸ್ಪೆರಿಮೆಂಟ್ ಮಲ್ಪುವ ಬತ್ತನತೆ ಅವಾಗ ಐಕೊಂಜಿ ಒಂಜಿ ಸ್ಟೈಲ್ ಆಯ್ನೊಂಜಿ ಪುದರ್ದಿಪ್ಪ ಇದು ಎನ್ನ ಸೆಲೂನ್ ದ ಪುದರ್ದ ಕೆಲ್ಲಿ ದಾದ ಪುದರ್ ಸ್ಟೈಲ್ ಆರ್ಟ್ ಅಂದು ಪುದರ್ ವಾವ್ ಎಡ್ಡನೆ ಬೋರ್ಡ್ ಮಾತ್ರ ಉಲಾಯ್ತಾನೆ ಮಣ್ಣು ಬತ್ತಿನ ಕತ್ತೆ ಮಣ್ಣು ಬತ್ತಿನ ಕತ್ತೆರ ಐಕೆ ಎಂಕುಲು ಉಂಡತೆ ಡೆಟ್ಟೋಲ್ ಗಿಟ್ಟೋಲ್ ಪಾಡ್ದು ಎಂಕುಲು ಕ್ಲೀನ್ ಮಲ್ಪು ಸರ್ ದಾಯಿ ಗೊತ್ತನೆ ಏರೆಗಳ ಎಂಚಿನಲ್ಲ ರೋಗ ಪಗರ ಬಲ್ಲಿ ಬಂದಿರೋ ಉದ್ದೇಶ ಮಲ್ಪುವ ಇತ್ತೆ ಆ ಜಂತ ವೈನ್ ಸ್ಟೋರ್ ದ ಪುದರ್ದ ಕೆಲ್ಲಿ ದಾದ ಪುದರ್ ಬಾಜಿಲ್ ಬಾಜಲ್ ದೀಪನ ಜ್ಯೂಸ್ ಶಾಪ್ ಕತೆ ಜ್ಯೂಸ್ ಅಂಗಡಿಗೆ ಎರಡ ಬೋರ್ತಲಕ್ಕೆ ಇಲ್ಲಿ ಒಂಜಿ ಪ್ರಯಾಣಗಳು ಹೋಗ್ಬೇಕು ದಲ ಬಾಜಿಲ್ ದಲ ಬರ್ರಂಡ ಓ ಬಾಜಿಲ್ ವೈನ್ ಶಾಪ್ ದ ಬಾಜಿಲ್ ಐನ ಊರೆಲ್ಲ ಸುಲಭ ಆಡ್ ಬಂದದು ಬಾಜಿಲ್ ವೈನ್ ಶಾಪ್ ಮತ್ತೆ ಎಡ್ಡೆ ಬದರ್ದಿದ್ದಾರೆ ಬೇರೆ ಆಜಂತ ವೈನ್ ಶಾಪ್ ಬರ್ಬಿನ ಪೂರ ಬಾಜಿಲ್ ತಕುಲೆ ಸರ್ ಆಯ್ತಾ ನಡುಡು ನೀನು ಪಂಪೆ ಮೂರನೇ ಬಾಲೆಗೆ ಅನ್ನು ಕಟ್ಟಿಂಗ್ ಮಲ್ತೊಂದು ಇತ್ತೆ ಸರ್ ಓಕೆ ಆಲೆ ಎನ್ನೊಂಜಿ ಗುರ್ತದ ಒಂಜಿ ಫ್ರೆಂಡ್ ನ ಬಾಲೆ ಆ ಜನಲ ಬೈದನು ಕಾಣತ್ತೆ ಯಾನು ಕಟ್ಟಿಂಗ್ ಮಲ್ತೊಂದು ಕಟ್ಟಿಂಗ್ ತಾನೆ ಒಂಜಿ ಮಗ್ ನೋಡಿತ್ತೆ ಆಯ್ತ ನಡುಟು ಒಂಜಿ ವ್ಯಕ್ತಿ ಬತ್ತದು ಕನ್ನಡಿದ್ದು ಇಂಚ ಉಂತಿಲ್ಲ ಕಾತು ತೂಪೆ ಈ ಜನ ಕನ್ನಡಿದ್ದು ಕ್ರಾಪ್ ಮಲ್ತು ಬರ್ಚೊಂದುಂಡು ಸರ್ ಅಪಗಂಡ ಯಾನೊಂಜಿ ಎನ್ನೊಂಜಿ ಬೇಲೆಗೊಂಜಿ ಆತಲ ಒಂಜಿ ಅವಮಾನ ಮಲ್ತೀನಿ ಅವಮಾನ ಅವು ಬಿಡ್ಲೆ ಸರ್ ಯಾನು ಈ ಕತ್ತೇರಿ ಪತ್ತದ ಕಟ್ಟು ಮಲ್ಪುನ ಒಂದು ನೆಟ್ಟು ಕನ್ನಡಿ ಇಜ್ಜಂದು ಸರ್ ಎಂಕ ಬಾಲದ ಕೆಬಿ ಕತ್ತೆರೆ ಪೋಯಿ ನಡ್ಬಿಟ್ಟು ಪಾಪೈ ಪುಂಡಿಯೋಡು ಎಂಕ ಅಡೆಗೊಂಜಿ ಎನ್ನ ಕತ್ತೇರಿ ಅಡೆಗ ತಿರ್ತುಬೂರ್ ನೆಟ ಅಂಡ್ ಕೈಕಾರ್ ಕುಮ್ಮರ್ ಎಕ್ಸ್ಪೀರಿಯನ್ಸ್ ಅಂದು ಸರ್ ಆಂಡ ಎನ್ನ ಫ್ರೆಂಡ್ ಐನೆಟ ಅಂಡ್ ಈಜಿನ ಮಿನಿ ಎಂಕ ಯಾಕದೇನ ಹಾಕಂದೆ ಇಂದು ಪೂರ ಆ ಜನ ಈಜನ ಪೆಟ್ಟು ತಿಂದ್ರ ಬಡದು ಮಲ್ತೀನಿ ಸರ್ ನಂಜಿಡೆ ಮಲ್ತೀನಿ ಆ ಜನ ಆಡತಿ ಒಂಜಿ ರಡ್ಡು ಮೂಜಿ ಗಿರಕಿ ಬರ್ರಜ್ಜಿ ಈ ಜನ ಪಿದಾಯಿ ಬರ್ಪಿನಿ ತೂಪಿನಿ ಅತ್ತ ಈ ಜನಕ್ಕೆ ದಂಗದ ಕೊರಪಿನ ಬೇಲೆತ್ತ ಅಂದೆ ಬೊಕ ಆತ ದಾಯ ಚಲ್ಲಾಪಿನ ಜನ ಇನ್ನು ದಂಗದ ಕೊರಪಿನ ಬಂಟ ಈರು ಲೀಗಲತ್ ಮಾರ್ನತ್ತ ಅಂದತ ದಂಗದ ಕೊರಪಿನ ಗಿಂಬೇರ್ ಬಂಡಿರು ದಂಗದ ಕೊರಪಿನ ಬಂಡ ಸರ್ ಇದು ಪಾಟ್ಲಿ ಬತ್ತನು ಗ್ಲಾಸ್ ದಂಗ ಐಕೊಂಜಿ ಅರ್ಥ ಇಜ್ಜ ಸರ್ ಕರೆಕ್ಟ್ ಅತ್ತ ಈರ್ನ ಶಾಪ್ ಬತ್ತನಗಳ ಪೂರ್ತಿ ತೂಪುಣ ಎಂಬೇರ್ನ ಶಾಪ್ ಈರ್ನ ಶಾಪ್ ದಾಲ ಬೇರೆನೆ ಮಲ್ಪ ಜರಿ ದಾದ ಪನ್ಪರ್ ಸರ್ ಗಲಾಟೆ ಓಡಿ ಮುಟ್ಟ ಇತ್ತು ತನ್ನಂದೆ ನಿಗಳ ಊರುಡ್ದು ಕಾಲ್ ಬೈತಿ ನಿಮ್ಗೆ ಏನಂದೆ ಹಲೋ ನಮಸ್ತೆ ಸರ್ ಏರ್ ಪಾತ್ರನುಲ್ಲರ್ ಮಲ್ಲೆ ಓಕೆ ಪ್ರಶಾಂತ್ ಅಣ್ಣ ನಮಸ್ತೆ ನಮ್ಮೊಟ್ಟಿಗೆ ಮೂಲ ಶಂಕರಣ್ಣೆಲ್ಲ ಶೇಖರಣ್ಣೆಲ್ಲ ಮಸ್ತ್ ಗಲಾಟೆ ಮಲ್ತೊಂದುಲ್ಲೇರು ಊರುಡು ಪೂರ್ತಿ ಮುಗಳನೆ ಗಲಾಟೆ ಒಂಜೆ ಮೂಲ ಬತ್ತದ ಮುಲ್ಪಲ ಗಲಾಟೆ ಮಲ್ತೊಂದುಲ್ಲೇರು ಸರಿ ಮಲ್ಪಗೆ ಬಂಡ
ಮುಗ್ಲನ ಅವಸ್ಥೆ ನಿಗಲವರ ಪಂದಿಕೊರ್ಲೆ ಏರಿಂದೆಟ್ಟು ನಿಜವಾದ್ಲ ಪಾಪಂ ಎರಡು ಜನಟ್ಟು ತೂಂದುಲ್ಲೆ ಬಾರಿ ಚೊರೆ ಮಲ್ಲ ಚರ್ಚೆ ಇಡುಲ್ಲೇರು ಮಕ್ಕಳು ಎರಡು ಜನ ಅಂದೆ ಒಂಜಿ ವಿಶೇಷತೆ ಉಂಡು ಇಮ್ಮರೆ ಮಕ್ಕಳು ಇತ್ತ ಗಲಾಟೆ ಮಂದನ್ನು ಹೇಳ್ತಿ ಬೊಕ್ಕ ಫೋನಾಗ ಅವಳೆ ವೈನ್ ಸಾವ್ಟ್ ಒಟ್ಟಿಗೆ ಕುಲು ನಿಂಗೆ ಓಹೋ ಸರಿ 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 ತುಲೆ ಇತ್ತೆ ಇಂಬೇರ್ನ ಮೋನೆಡ್ ಒಂಜಿ ಖುಷಿ ಬತ್ತಿನ ತುಲೆ ಯಾರು ಪಣ್ಣಿನ ಏರ್ ಪಂಡವು ಫೋನ್ ಪ್ರಶಾಂತ್ ಪಣ್ಣಿನ ವಿಷಯ ಕರೆಕ್ಟ್ ಸರ್ ಈ ವಿಷಯ ಆ ಜನ ಪಂಡತೆ ಎನ್ನ ಸೆಲ್ಲುಂಡು ಬತ್ತ ಆ ಜನ ಗಟ್ಟಕು ಜಲ್ ತೆಪ್ಪುಜಿ ಆಂಡ ಯಾನ ದಾದ ಮಲ್ಪಕ್ಕೆ ಇಲ್ಲ ಸರ್ ಸರ್ ಬತ್ತ ಬರ್ಬೇರೆ ದೇ ಕಟ್ಟಿಂಗ್ ಮಲ್ತದೆ ಟೈರ್ಡ್ ಆಯ್ ಬಕ್ಕೊಂಡತೆ ಒಂಜಿ ಬಚ್ಚೆಲಿಗೆ ಬೋದು ಯಾನ ಬೈ ಹೇಳ್ಬೋದು ಒಂಜಿ ಮುಪ್ಪನ ಅಜಿಪನ ಅದರ ಪಾಡುವೆ ಆ ಕಾಸು ಏನಿಗೆ ಅರೆಗತ್ತ ಅಂದಿ ಶೇಖರಣ್ಣ ಬಾಯ್ದಾಗ ಬೊಕ್ಕ ಈರ್ಲ ವೈನ್ ಶಾಪ್ ಕುದೂರ್ನ ಒಂಚು ಇದ್ನೆಲ್ಲ ದಯಪಂಡ ಮುರಾಣಿ ಒಂಜಿ ಕಾಂಡ ಪುಲ್ಯ ಕಾಂಡ ಒಂಜಿ ಮದಿಮೇದ ಫಂಕ್ಷನ್ ಪಾರುಂಡು ಬಂದು ಇತ್ನಾಡಿಕೆ ಮಿಲ್ಕ್ ವಾಶ್ ಮಂತಾರೆ ಬತ್ತಿತ್ತೆ ಇರ್ನ ಸೆಲೂನ್ ಏ ಪೌ ಮಿಲ್ಕ್ ವಾಶ್ ಮಂತಾರೆ ಮೋರ್ನಿಂಗ್ ಫೇಸ್ ಒಂಚೂರು ಬೋಲ್ದು ತೋಜಿ ಕಾನ್ ಈರ್ ಕಾಂಡನೆ ಪುಲ್ಯ ಕಾಂಡ ನೀರ್ನ ಗಮಸೊಂದಿತ್ತು ಒಂಜಿ ಮಾರುತಿ ಬಾಯಿಗೆ ಬಾರ್ದು ಒಂಜಿ ಇರ್ನೇ ಮಿಲ್ಕ್ ವಾಸ ಒಂದಿತ್ತು ನನ್ನ ಮೋನೆ ಗಿರುಪುರ ಅಂತ ಮಂದರ್ ಬಲ್ಲಿ ಅದೇ ಅನ್ನ ಅವು ದುಮ್ನಾನಿ ಎಂಗ್ಲನ ಇಲ್ಲಡು ಅಗೆಲಿತ್ತು ಆ ಅಗೆಲ್ ನಾನು ಬುರ್ಚಿ ಬಂಡೆ ಒಟ್ಟಿಗೆ ಉಳ್ಳರತೆ ಮಾಮು ಒಟ್ಟಿಗೆ ಕುಲ್ದು ಪಾತಿ ಪಾಡಗ ಬಂದು ಪಣ್ಣಿನ ಕೊಂಚ ಪಾಡ್ತೀನಿ ಅವು ಮರದಾನಿ ಕಾಂಡೆಗೆ ಪುಲ್ಲ ಕಾಂಡೆ ಬೇಕಲ್ಲ ಕೊಂದು ಬರೋಡತ್ತನ್ನ ಅಂಚೆ ಯಾನು ಒಂಚೂರು ಗಮಸದು ಉಪ್ಪೆರ ಯಾವ ಯಾವೊಂದು ಮನುಷ್ಯ ಎತ್ತ ನನ್ನವೇ ಅಗೆಲ್ ರಾತ್ರಿ ಪಗೆಲ್ಗೆ ಸರಿ ಪೋಡು ಅಗೆಲ್ ರಾತ್ರಿ ಇರ್ ಪಗೆಲ್ಡ್ ಸರಿ ಪೋಡು ಸರಿ ಇರ್ ಅಗೆಲ್ ರಾತ್ರಿನೇ ಆಯ್ತಾ ಸ್ಮೆಲ್ ಬರ್ತೀನಿ ಪಗೆಲ್ಡತ್ತೆ ಇರ್ ರಾತ್ರಿ ನೀರು ತಿಕ್ಕೋರ ಪಗೆಲ್ಡತ್ತೆ ತಿಕ್ಕಿದ್ದೀನಿ ವೈನ್ ಶಾಪ್ ಶಂಕರಣ್ಣ ಒಂದು ದಾದ ಗೊತ್ತುಂಡೆ ಶಂಕರಣ್ಣ ಇತ್ತ ಇರ್ ಕೆಲವಿತ ಪರ್ಪನ ಕ್ಲೇಪರ್ ಮಸ್ತ್ ಸಮಸ್ಯೆ ಅವನೊಂದು ತುಲೆ ತುಲೆ ಯಾರೇ ಇತ್ತೆ ಮಸ್ತ್ ಜನ ಇತ್ತೆ ಬಂಡ ಕುಡಿ ಪ್ರಿಯರು ಬಂದಾಗ ಹಾಕ್ಲಿಕ್ಕೆ ಒಂದು ಬೇಜಾರಾಪುರ ಸಂಗತಿ ಜಾಸ್ತಿ ಆಗದೆ ಬಂಡ ಪರ್ಪುನ ಬುಡ್ಪೆ ಬಂದಿತ್ತಲ್ಲ ಇಂಚಿನ ಪುರ ಬೇಜಾರನ ಬಯ್ಯಬಹುದು 90 ಜಾಸ್ತಿ ಬರ್ಪೇರು ಇಂಕ್ಲ ಇಂಚಾದ ಮಾನಸಿಕ ಈ ಬೇಜಾರಾತನ ಪುರ ಬಂದ್ಪೇರು ಅಂಚ ಐಕ್ ಈರಿಗೆ ಒಂಜಿ ಸಂಘ ಮಿನಿಮಂತದ ಒಂಜಿ ನಿಕ್ಲನ ಒಂಜಿ ಕುಡುಕರ ಸಂಘಟನೆ ಮಿನಿಮಂತ ದೈತ ಬಗ್ಗೆ ಅದೆಲ್ಲ ಹೋರಾಟ ಮಂತಾರೆ ಬರೋದಲ್ಲ ಅಂದ ಈಜಿನ ಒಂಜಿ ನಿಕ್ಲಿಗೆ ಅಡ್ಜನ ಒಟ್ಟಿಗೆ ಎಡ್ಡೆಡು ಕೂಡುಂಡ ಈತ್ನ ವೈನ್ ಶಾಪ್ ಈತ್ ಪರ್ನಾಕ್ಲೆ ಒಂಜಿ ಕೂಪನ್ ಕೊಡ್ಲಿ ಅರ್ನ ಯಾವಳು ಬೋರ್ಸೆಲ್ ಉಂಟು ಕಟ್ಟಿಂಗ್ ಮಾಡ್ತಾರೆ ಎಡ್ಡ ಐಡಿಯಾ ಅವು ಎಡ್ಡ ಐಡಿಯಾ ಈ ಪ್ರಶಾಂತರೆ ಇರು ಒಂಜಿ ಎಡ್ಡೆ ಸಜೆಷನ್ ಕೊಡ ವಾಜನಕ ಪಲ್ಲೆ ಪಾತ್ರೆಗುಳ್ಳೆ ಬೀಪೆ ಇಂಚಿನ ಕುಲ್ ಬೋರ್ಡು ಇಂಬೇರ್ದಾದ ಬಂದ್ಪೇರು ತೂಕ ಓಕೆ ಪ್ರಶಾಂತ್ ಅಣ್ಣ ಇರು ಕಾರ್ಯಕ್ರಮ ತಗೊಂಡಿಪ್ಲೆ మీరు ಆನ್ಸರ್ ಕೊರ್ಪೇರ ಐಕೆ ಖಂಡಿತವಾದ್ಲ ಥ್ಯಾಂಕ್ ಯು ಎಡ್ಡೆ ಸಜೆಷನ್ ಕೊರ್ನ ಐಕೆ ಥ್ಯಾಂಕ್ ಯು ಸೋ ಮಚ್ ಪ್ರಶಾಂತ್ ಅಣ್ಣ ಸಂಘದ ಒಂದಾಲ ಒಂಜಿ ಆರೊಂಜಿ ರಾದ ಸರ್ಕಾರದ ಒಂಜಿ ಬೆನಿಫಿಟ್ ದೆತ್ತು ಕೊರ್ಪೇರಲ್ಲ ಪನ್ನಡಾರ್ ಖಂಡಿತ ಕೇನ್ಕ ತೂಕ ಒಂಜಿ ಕೇಳಲೆ ಮೇರ್ನ ಹೋಗು ಪೂರ ಕಟ್ಟು ದಯಮಾಡಿ ಪೊಲೀಸ್ ಕಟ್ಟು ಮನ್ಪೇರು ಕಲ್ವ ಕಟ್ಟಿದ್ದ ಸೆಲೂನ್ ಬೊಕ್ಕ ಪೊಲೀಸ್ ಕಟ್ಟು ಮಂತಾರ ಬಂದ ಕೆಲವರು ಪೊಲೀಸ್ ಕಟ್ಟು ಮಂತಾರ ಬಂದ್ಪೇರ ಅಣ್ಣ ಕಲ್ವ ಕಟ್ಟಿದ್ದಾರೆ ನಾವು ಬಿಲ್ಕುಲ್ ಎಂಕ್ಲ ಸಂಗಡ ಕಲ್ವ ಕಟ್ಟು ಮಲ್ಪರ್ನೇಜಿ ಪೊಲೀಸ್ ಕಟ್ಟು ಮಲ್ಪೋಲಿ ಮಿಲಿಟರಿ ಕಟ್ಟು ಮಲ್ಪೋಲಿ ಸ್ಟೆಪ್ ಕಟ್ಟು ಮಲ್ಪೋಲಿ ಸ್ಪ್ರಿಂಗ್ ಕಟ್ಟೊಂದುಂಡು ಸ್ಪ್ರಿಂಗ್ ಕಟ್ಟು ಇತ್ತೆ ಹೊಸತ್ತೆ ಮುರಣ್ಯಾರ ಬಂಡರತ್ತೆ 25 ರೂಪಾಯಿ ಕಮ್ಮಿ ಕೊಡ್ತೇನೆ ಹಾಗೆ ಸ್ಪ್ರಿಂಗ್ ಕಟ್ಟು ಮಲ್ಪೈನಿ ಏತು ಖುಷಿ ಆಗ್ತದೆ ಬಾಲೆಗ್ ನನ್ನ ಕರೆಕ್ಟ್ ಕೊಂಚ ವೆಜ್ ಕಟ್ಟು ನಂಚೆ ನಾನ್ ವೆಜ್ ಕಟ್ಟಲ್ಲ ಇರ್ನ ಒಳ್ತಿ ಓಡು ಅಲ್ ಕಟ್ಟಲು ಒಂಜಿದಿಲ್ಲ ಅವು ಈರ್ ಪಂಡಿನ ವಿಷಯ ಕರೆಕ್ಟ್ ಅಲ್ಕಟ್ ಬಂದಿ ಕೂಲಿ ಕಟ್ಟೆ ಕೂಲಿ ಕಟ್ಟು ಅವಮಾನ ಓಕೆ ಥ್ಯಾಂಕ್ ಯು ಪ್ರಶಾಂತ್ ಭಾಯಿ ಕಾಲ್ ಮಾಡ್ತಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ತುಲೆ ಇರು ಡೀಪ್ ಆಧಾರ ಪಾತ್ರ ಥಿಂಕ್ ಮಾಡ್ತಾ ಇದ್ದಾರೆ ಅದನ್ನ ಕರೆಕ್ಟ್ ಉಂಟ ಪಾತ್ರ ಇಂಬೇರು ಪಾತ್ರ ಯೋಚನೆ ಮಾಡ್ತಾ ಇದ್ದಾರೆ ದಾಲ ಪಾತ್ರ ನಿಜರಿದೆ ಯಾರು ಬಂಡೇರು ಉಡುಕೆರೆ ಕೊಂಜಿ ಸಂಘಟನೆ ದಲ ಮುಖಾಂತರ ದಲ ಕೊರ್ಪಿನ ವ್ಯವಸ್ಥೆ ಮನ್ಕೊಡು ಬುಕ್ಕ ಈರ್ನ ಶಾಪ್ ಬತ್ತಿನಗಳಿಗೆ ಟೋಕನ್ ಕೊರ್ತು ಇಂಬೇರೆ ಶಾಪ್ ಕಟ್ಬಿಡೋಡು ಒಂದು ಅಪ್ಪ ಗಲಾಟೆ ಕಮ್ಮಿ ಅವಳು ಒಂದು ಅಂಚ ಮನ್ಪೋಲೇತಾ ಟೋಕನ್ ಅಂಚಿನ ವ್ಯವಸ್ಥೆ ಆಸೆನು ಯಾನೊಂಜಿ ಮಲ್ಪ ಇದು ಬೇಜಾರದ ತಲಿಕೆನ ಅಂದೆ ಬೇಜಾರದ ತಲಿಕೆನ ಅಂದೆ ಅಂಡ್ ಈರ್ ಮಾತ್ರ ಸೈಲೆಂಟ್ ಯಾನ್ ಐನ್ ಪೂರ ಗೇನ್ ಪೂಜೆ ಯಾನ್ ಎಂಚಿ ಎತ್ತನಲ್ಲ ಸ್ಟೇಟ್ ಫೋರ್ ಬಾತಿಯರು ಎಂಚಿ ಎತ್ತನಲ್ಲ ಅದು ಇದು ಶಂಕರಣ್ಣ ಈರು ಈತ ಜನಕ್ಕೆ ದಿನವಾಲ ಬತ್ತ ಪರ್ಪ ಒಂದುಲ್ಲರು ಪಂಡ ಬತ್ತಿನಗಳಿಗೆ ಬಾಯ್ದಟ್ಟ ಆ ಜನ ಪರ್ಪ ಅವನತ್ತು ಸರ್ ಅಕುಲು ಬರ್ತದೆ ಬೋರ್ಡ್ ಹತ್ತಿರ ಪರ್ಪೆ ಐತ ವಿಷಯ ಯಾನ ಸಾತು ಕೊರ್ಪೆ ದಯಮಾಡಿತ ಪ್ರಶಾಂತ್ ಇರಲ್ಲ ಪಂಡಿರತ್ತೆ ಒಟ್ಟು ಸೇರಿ ದಯಮಾಡ ಸಂಘ ಮಲ್ತದೆ ಎಂಜಿನ ಮಲ್ಕೊಂಡಿತ್ತ ಮಲ್ಪಡಾರು ದೇಶ ಉದ್ಧಾರ ಮಲ್ಪಾಡು ಊರುದ್ದ ದೇಶ ಪಕ್ಕ ಊರು ಉದ್ಧಾರ ಮಲ್ಪಡ ಬಟ್ ಈರ್ನ ಬಗ್ಗೆ ಒಂದು ರೆಸ್ಪೆಕ್ಟ್ ಉಂಡು ದಯಪಂಡ
ಈ ಸೆಲೂನುಡು ಕೆಲಸ ಮಲ್ಪನ ಅಂಚಿನ ಆದಿಪ್ಪು ಜನ ಕಟಿಂಗ್ ಮಲ್ಪನ ಅಂಚಿನಾಗ್ಲ ಆದಿಪ್ಪು ಏಪಲ ನಮ್ಮ ಕುಜಲ್ ನಮಕೆ ಕಟ್ ಮಲ್ಪೇರ ಆಪುಜಿ ನಮ್ಮಲ ಗಡ್ಡ ದಿತ್ತನ ನಮ್ಮನ ಗಡ್ಡ ನಮ್ಮನೆ ದಿತ್ತನಲ್ಲ ಅವು ಏಪಲ ಸರಿ ಆಪುಜ ಬಟ್ ನಮ್ಮ ಒಂಜಿ ಮಾತ ಅಂಜೋಕ್ನಗ್ಲೆ ಒಂಜಿ ಪೊರ್ಲು ತೋಜಾಪುನ ಅಂಚಿನ ಒಂಜಿ ನರಮಲ್ಲ ಈಸ ಒಂಜಿ ಜಗತ್ತರ ಉಲ್ಲೇರ್ ಪಂಡ ಅವು ಖಂಡಿತವಾದ್ಲ ಸೆಲೂನ್ ತಗಲಿ ವೈಕೋಸ್ಕರಣಿಗಳಿಗೆ ಏಪಲ ಒಂಜಿ ರೆಸ್ಪೆಕ್ಟ್ ಉಂಡು ಅಲ್ಲ ದಾದ ಬಣ್ಣ ಕಟ್ಟಿಂಗ್ ಮಲ್ಪಡ ದಾದ ಬಣ್ಣ ಜನಕ್ಲ ಪಾತೆರಡು ಬಟ್ ನಮ್ಮ ಒಂಜಿ ಪೊರ್ಲು ತೋಜುನ ಬೋಲ್ ಪಂಡ ಸೆಲೂನ್ ಬತ್ತ ಪೋದಿ ಅಂದತೆ ಕೋಟಿ ನಮಸ್ಕಾರ ಸಂಘದ ಮೂಲಿತ ಇಂಜಿನ ಬಂದಾಗ ಇಗಳು ಸುದ್ರಡಪ್ಪ ಖಂಡಿತ ಖಂಡಿತ ಒಂಜಿನ ಮನ್ನಾಗ ಈತ ಒಂಜಿ ಸಮಾಜಕ್ಕೆ ಇಂಗಳು ಬೋಡುವಂತಿನ ಒಂಜಿ ಶಕ್ತಿ ಲಾಭ ಖಂಡಿತ ಸೊ ನಾನು ಸತ್ಯವಂತ ಸರ್ ಇದೆ ಒಂಜಿ ಈತೆ ಮುರಾಣಿ ಒಂಜಿ ಘಟನೆ ಬಂದ್ಪೇನೆ ಕೊರೋನಾ ಬತ್ತನ ಸರ್ ಕೊರೋನಾ ಕಂಟಿನ್ಯೂ ಮಾಡ್ಲೆ ಒಂಜಿ ಯಾರೋ ಊರದ್ದು ಕಾಲ್ ಮಾಡ್ತೇನೆ ಕೊಡಾರ ಹಲೋ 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 ನಮಸ್ತೆ ಸರ್ ಏರ್ ಪಾತ್ರ ಮಲ್ಲೆ ಯಾನೆ ನಿತಿನ್ ಒಂದೆ ಸರ್ ಮೂಲ್ತೂಲೆ ನಿಗ್ಲ ಊರದ ಶಂಕರಣ್ಣೆ ಬುಕ್ಕ ಶೇಖರಣೆ ಬತ್ತದ ಅಲ್ಪದ ಗಲಾಟೆನೆ ಮುಲ್ಪಲ ಕಂಟಿನ್ಯೂ ಮಾಡ್ತದ ಆರ್ಯನ ಸೆಲೂನ್ಗೆ ಬರ್ಪೇರು ನಿತಿನ್ ಬರ್ಪೇರ ನಿತಿನ್ ಅನ್ನೆ ಬಂದಾಗ ಹೆಂಗ್ ಗೊತ್ತಾಂಡು ಆರ್ ಮುರಾಣಿ ಬತ್ತು ಹೋಯಿನಾರು ಅಂದ ಒಂದ್ ನಿಮಿಷ ಫಸ್ಟ್ ಇಂಬೆರ್ನೈಕ್ ಬತ್ತದ ಇಂಚಿ ಬರ್ಪುಣ್ಣ ಆರ್ ಕಾಲ್ ಮಾಡ್ತಾನೆ ದಾದ ಅದಕ್ಕೆ ಪಲ್ಲೆ ನಿತಿನರೆ ಹಲೋ ಶಂಕರಣ್ಣ ಉಲ್ಲೇರು ಕೊರ್ಪೆ ಶಂಕರಣ್ಣ ಈರೊಂಜಿ ಬಾರದ ದನಿ ಆತ ವೈನ್ ಶಾಪದ ದನಿ ಅದೇ ಒಂಜಿ ಮಾಲ್ ಗೊಂಚೂರು ಕಮ್ಮಿ ಅನ್ಪ್ಲಿ ಈರೊಂಜಿ ನಮ್ಮನೆ ರೇಟ್ ಮಂತಾರ ಇಂಚ ಮಾಲ್ ಚೂರು ಕಮ್ಮಿ ಮಲ್ಪೊಡಿಗೆ ಏರು ಮಾರು ನಿಕ್ಲು ಕಮ್ಮಿ ಕೊಡ್ನೆ ಮಾರ ಕಮ್ಮಿ ಅನ್ಪೋ ಅವು ಎಂಕ್ ಜಾಸ್ತಿ ಮಾಡ್ತೀವಿ ಒಂತೆ ಬರ್ದು ಪಾರತ ನಿಕ್ಲು ಒಂಜಿ ರೇಟ್ ಒಂಜಿ ತೂದು ಮಲ್ಪಡು ಒಟ್ರಾಸಿ ರೇಟ್ ಬಾರ್ನ ನಿಕ್ಲು ಇಂಚ ಪರ್ಪುನಗ್ಲ ಇಂಚ ಪರ್ಪುನಿ ಎಂಬ ತೂದೆ ಮಲ್ಪುನಿ ರೇಟ್ ತೂದೆ ತೂದು ಪಕ್ಕ ರೇಟ್ ಮಲ್ಪುನು ಅದು ಈ ರೇಟ್ ಕಮ್ಮಿ ಅನ್ಪ್ಲಿ ಈ ನಮ್ನೆ ರೇಟ್ ಮಲ್ಪು ಪಕ್ಕ ಆಮೇಲೆ ಆರು ಇಂಬೇರು ಸೆಲೂನ್ ಇರತ್ತ ಎಂಕ ಸತ್ತಲ್ಲ ಎಂಕ ಪರಿಹಾರ ಕಲ್ಪನೆ ಯಾರು ಇಂಬೇರ ತೂನಾಗ ಬಾರಿ ಅಮಾಯಕ ಲೆಕ್ಕ ತೋಜುವಿರಿ ಇಂಬೇರು ಸತ್ಯ ಎಂಕ ಸೆಲೂನ್ ಬಂದಾಗ ಬೇರೆ ಬೂಚರ್ ಕೊಡ್ತಾ ಎಂಕ ಅಭ್ಯಾಸ ಮಾಡ್ತೀನಿ ದಾದೆ ಸೆಲೂನ್ ಕಟಿಂಗ್ ಮಲ್ಪುನ ದಾದ ಮಲ್ಪುನೀರಿ ಆಜನ ಮಾರ್ನು ಆಜನ ಸೆಲೂನ್ ಮಾರ್ನು ಆಜನ ಸೆಲೂನ್ ಬೇಗ ಸೆಲೂನ್ ಮಾರ್ಪಾರಿಗೆ ಅಂಚಿನ ಒಂಜಿ ಬೇಲೆ ಮಲ್ಪುದು ಅರೆಗೆ ನಾನು ಬೂಚಿಡಿ ಕೊಡ್ತೆ ಪಂಡೆ ಅವು ಯಾನಿ ದಾದ ಕೊಡ್ತೀನಿ ಅರೆಗೆ ಒಂಜಿ ಟಾನಿಕ್ ಕೊಡ್ತೀನಿ ಕೊರೋನಾ ಬರ್ತದೆ ಪ್ರಾಬ್ಲಮ್ ಅದಿತ್ತು ಆರು ಈತ್ ಕುಜಾರ್ ಬತ್ತೊಂದು ಪತ್ತಿತ್ತೇವೆ ಸೋ ಕೊಡು ಬಟ್ಟಿಡತ್ತ ಕರೆಕ್ಟ್ ಪೆದಂ ಬತ್ತೆ ಆರಿತ ಕಾಲ್ ಈ ಜನ ಮೂಕು ಮುಟ್ಟ ಪರ್ದು ಮಗನ ಗುಜಾಲ್ ಇದೀನಿ ಇಂಚ ಅಲಕ್ಕ ಒಂಜಿ ಪಂಚಿಗೆ ಎತ್ತಲೇಕೆ ದಾಳಕ್ಕೆ ನಾನು ಎದೋಡು ಚೂರು ದೀರವಂತೀನಿ ಅವಳದೀತಿ ಈ ಜನ ಮಗನ ಐಕೆ ನೀರ ಕ್ಷಮೆಗೆ ಏನೊಂದಿಲ್ಲ ಐಕೆ ಕ್ಷಮೆಗೆ ಏನೊಂದಿಲ್ಲ ಆಡ ಬೂಚಿಡು ಕೊಡ್ತೀನ ಅವು ಮಾಲತ್ತ ಅವು ಟಾನಿಕ್ ಐಟೆ ಅಭ್ಯಾಸ ನಿನ್ ಕೈತತಿ ಐಟೆ ಅಭ್ಯಾಸ ಹಾಕೊಂಡ್ ಎಂಕದಾನೆ ಗೊತ್ತು ಸರ್ ಅಂದಿ ಈ ರೈಟ್ ಅಭ್ಯಾಸ ಮೇಲೆ ಬಲ್ಲಿತ್ತನತ್ತೆ ಬಲ್ಲಿ ಅವು ಇರ್ನ ತಪ್ಪು ನಿತಿನ ಥ್ಯಾಂಕ್ ಯು ತೂಕ ಮುಗ್ರು ರಜನ ಸರಿಯಾಪೇರಂದ ಬುಕ್ಕ ತೋಪೆ ಕಾರ್ಯಕ್ರಮ ತಗೊಂಡಿಪ್ಲೆ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಓಕೆ ನಮ್ಮನೇನೊಂದು ಹಾಲ್ ಮಲ್ಪೇರ್ಲ ಎಡ್ಡೆ ಮಲ್ಪೇರ್ಲ ಐತಿ ವ್ಯತ್ಯಾಸ ಉಂಟು ಒರಿಯಾಗ ಪಕ್ಕಡಿದ್ದೆಲ್ಲ ಕೈ ಹಿಡಿದು ಪಾತಿರ್ರೆ ಬಲ್ಲಿ ಆಡ ಒಂಜಿ ಮನಿ ಪೂಜೆ ಹಣೆ ಬರ ಇರಿ ಪಂಡರುತ್ತ ಯಾನ್ ಮಲ್ತಿನ ಇರೆಗೆ ಪ್ಲಸ್ ಐಜ ಬೇರೆ ಇರೆಗೆ ಬತ್ತೀನಿ ಅನುಜಿ ನರಮನುಜಿ ಹಾಲಾಯ್ಕೇನಪ್ಪ ಅವು ಎಂಚ ಹಾಲಾಪಿನಿ ಸರಿ ಆ ರೀತಿ ವೈಶಾಪ ದಿತಿನಾರು ಹಾಲಾತಿನ ಪಂಡ್ರೆ ಬಲ್ಯಾರು ಆರು ದಯ ಬಂಡು ಮಿತ್ತೊಟ್ಟು ಪರ್ಲೆ ಬಯ್ಯಾನಗ 90 ಪರ್ಲೆ ನಿಕ್ಲಿಗೆ ಆರೋಗ್ಯ ಗೆಡ್ಡೆ ಯಾನ್ ಪಂಟೆ ಸರ್ ಪಂತಿರದಿರ ಫಸ್ಟ್ ಎಂಕ ಮೇಕೈ ಬೇನಾನಗ ಯಾನ್ ಪೂತೌಲ ಅರ್ನ ಸ್ವಾಪ್ ವೈಶಾಪುಡೆ ಪರ್ಪುನ ಯಾನ್ ಆಜನಕ್ಕೆ ಬಂತೆ ಇದು ಸಂತಿ ಯಾವ 90 ಪರ್ಲೆ ಯಾವ ಇಲ್ಲಡೆ ಪೋಲೆ ಯಾನ್ ದಯ ಪರ್ಪುನು ಜಾಸ್ತಿ ಅಂಚಣಿ ಬೆರ್ನ ಆರೋಗ್ಯ ಹಾಳಾಪಣ ಮರ್ಪಣ ಉದ್ದೇಶ ಇರತ್ತೆ ಆಂಡ ಇಂಬೇರು ಈರೆಗೆ ಏತ್ ಸರ್ತಿ ಕಾಸು ಕೊಡ್ತೇರು ಬುಕ್ಕ ಈರ್ ಇಂಬೇರ್ನ ಶಾಪ್ ಇಡ್ಬೋದು ಏತ್ ಸರ್ತಿ ಕಟಿಂಗ್ ಮಾಡ್ತಾರೆ ಶೇವಿಂಗ್ ಮಾಡ್ತಾರೆ ಮರ್ಪಣ ಏನ ಬಗ್ಗೆ ಮಾತ್ರ ನಾನು ಕಂಟಿನ್ಯೂ ಮಲ್ಪೆ ಐಡ್ ದುಂಬು ಒಂದು ಶಾರ್ಟ್ ಬ್ರೇಕ್. ವಿನೂತನ ಶೈಲಿಯ ಮನಮೋಹಕ ಬಟ್ಟೆಗಳ ಭಂಡಾರ, ನಾರಿ ಮಣಿಯರ ಸೌಂದರ್ಯಕ್ಕೆ ಸರಿಸಾಟಿಯಾದ ಸಾರಿ, ಕುರ್ತಾ, ಲೆಹಂಗಾ, ಪುರುಷರ ಫಿಟ್ನೆಸ್ಗೆ ಬೊಂಬಾಟ್ ಕಲೆಕ್ಷನ್, ಉತ್ತಮ ಗುಣಮಟ್ಟದ ಫ್ರೆಶ್ ಲುಕ್ ನೀಡೋ ಟ್ರೆಂಡಿ ಡ್ರೆಸ್. ನಿಮ್ಮ ಮನೆಯಲ್ಲಿ ಮದುವೆ ಸಮಾರಂಭ ಇದೆಯಾ?
ಬಟ್ಟೆ ಪರ್ಚೇಸ್ ಮಾಡುವುದಕ್ಕೆ ಮಳಿಗೆಗಳ ಹುಡುಕಾಟದಲ್ಲಿದ್ದೀರಾ? ಹಾಗಾದ್ರೆ ಇಂದೇ ಭೇಟಿ ನೀಡಿ ಶ್ರೀ ದುರ್ಗಾ ಟೆಕ್ಸ್ಟೈಲ್ಸ್, ಹಾಸನ್ ಟವರ್, ಉಪ್ಪಿನಂಗಡಿ. ಸಂಪರ್ಕಿಸಿ 08256295208. ನಮ್ಮ ಇತರ ಶಾಖೆಗಳು ಉಜಿರೆ, ಬೆಳ್ತಂಗಡಿ, ಮಡಂತ್ಯಾರು, ಬಂಟ್ವಾಳ. ಆಚಾರ್ಯ, ಪುತ್ತೂರು, ಹಾಸನ ಹಾಗೂ ಸುಳ್ಯ. ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸಾ ಕೇಂದ್ರ, ಪುತ್ತೂರಿನ ಸುಸಜ್ಜಿತ ನೇಚರ್ ಕ್ಯೂರ್ ಸೆಂಟರ್. ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸೆ ಮೂಲಕ ಅನಾರೋಗ್ಯ ನಿವಾರಣೆ. ಗಂಟು ನೋವು, ಬೆನ್ನು ನೋವು, ಮಧುಮೇಹ, ಅಧಿಕ ರಕ್ತದೊತ್ತಡಕ್ಕೆ ಹೇಳಿ ಗುಡ್ ಬೈ. ಉಬ್ಬಸ ಹೀಗೆ ಇನ್ನಿತರ ಆರೋಗ್ಯ ಸಂಬಂಧಿ ಕಾಯಿಲೆಗೆ ಶೀಘ್ರ ಪರಿಹಾರ. ಎಂದೇ ಭೇಟಿ ನೀಡಿ ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್, ಹಿರಣ್ಯ ಕಾಂಪ್ಲೆಕ್ಸ್, ಬಳ್ವಾರು, ಮುಖ್ಯ ರಸ್ತೆ, ಪುತ್ತೂರು. ಸಂಪರ್ಕಿಸಿ 8197691577. ವೀಕ್ಷಕರೇ, ಕೊಡೋರ ಕುಸಲದ ಚಾವಡಿ ಕಾರ್ಯಕ್ರಮನಿಗೆ ಮಾತ್ರೆಗಳ ಸ್ವಾಗತ. ನೋಡಿಗೆ ಶಂಕರಣ್ಯ ಬುಕ್ಕ ಶೇಖರಣೆ ಉಳ್ಳೇರೆ ಮುಗ್ಲನೆ ಗಲಾಟೆ ವಾ ಮಟ್ಟಿಗೆ ಬೋತು ನಮ್ಮ ಮೂಲ ಈ ಒಂದೇ ಒಂಜಿ ಚೆರಡುಗುಲ್ದ ಮಸ್ತ್ ಜನ ಸರಿ ಮಾಲ್ದ ಇಂದೆಡ್ತಲ ತೀವ್ರವಾಯ ನಂಚಿನ ಮಟ್ಟಕ್ಕೆ ಬೋದುಂಡು ಅಂಡ್ ನಿಗ್ಲಿ ಸರಿ ಅಪ್ಲಕ್ಕಿಜ್ಜ ಎರಡು ಜನ ಮೋನೆ ನಲ್ಲ ತೂಪಲಕ್ಕಿಜ್ಜ ರೀತಿ ಬರೋದ್ರು ಮಸ್ತ್ ಜನ ಬತ್ತ ಮೋನೆ ಮನೆ ತಗೊಂಡಿತ್ತೇರು ಆಂಡಲ ನಮ್ಮ ಶಂಕರಣ್ಯ ಅಡಕೆ ಎಣ್ಣಿ ಈ ಒಂಜಿ ರೀತಿಯ ಕೋಪನ ದಿಯೋಡೆ ಪಂದ ದಾಯಿಗೆ ಯೋಚನೆ ಮಾಡ್ತಂದುಲ್ಲರು ಇಜೆಂಡ ಆರ್ನ ಒಂಜಿ ಶಾಪ್ಡು ಅದಿಪ್ಪು ಇಜೆಂಡ ಆರ್ನ ಒಂಜಿ ವಿಚಾರ ಅದಿಪ್ಪು ಇರ್ ದಾಯಿ ಮಿಡ್ಲ್ ಬೋದು ಮುಂಕ್ ಮಾಡೋದಿಪ್ಪು ನೀಂದು ಗಲಾಟೆ ಯಾರ ಈರ್ ಯಾಂದಲ ಪೋಪುನತ್ತು ಬಕ ಆಯನಿ ఆయన విషయం చెప్పన్నాక ఆయన కుజాలు తెత్తి బొక్క ఆయన కుంటునుల్లు ఆయన అంగర్దల కుర్పరాబ్జ అంద అప్పుడు అంగర్దల కుర్పరాబ్జ ఓకే ఆయ బాతుదు అవేను కూన జాలకు కుట్ట కుర్తి అవు కుజాలు పోతేన సేలుంద అది ఈర్న వైన్ షాప్ ఓకే వైన్ షాప్ ಮುರಾನಿ ಇವ್ರಿಗೆ ಪಾರೊಂದಪ್ಪನಾಗ ಆನ ಗ್ಲಾಸ್ ನಲ್ಲಿ ಅದಂಟು ಕುಜಾಲ್ ಕುಡ್ದು ಇಂಕ ನಾಯಿರ್ದು ಕಾರ್ಯ ನೆಡ್ತು ಪೋತಿ ಅವ್ನು ಎರಡಿಗೆ ಜ್ಞಾನ ಕೋಪ ಬಾರಂದೆ ಕುಳ್ಳುವ ಈಗ ನಮ್ಮ ಮಲ್ಪುನ ಕೋಪ ಬಾರಂದೆ ಕುಳ್ಳುವ ಅಂದೆ ಅಲ್ಲ ಆಡ ಪಲ್ಲಿ ಅವು ಸಂಜೆ ಕೇಳ ಅವು ಸರಿ ಬುಕ್ ಈರು ನಿಜವಾದ ಈರು ವೈನ್ ಶಾಪ್ ಡಿಪ್ಪರ್ ಮಸ್ತ್ ಜನ ವೈನ್ ಶಾಪ್ ಡಿಪ್ಪನಾಗ್ಲಿ ಮಾತು ಏನಿಲ್ಲದ ಬಂಡ ಅಲ್ಲಿ ಕೆಲವು ಜೋಕ್ಲಾದಿಪ್ಪು ಕೆಲವು ಏರೇ ಆದಿಪ್ಪು ಒಂದು ಏಜ್ ಆಯ್ನಾಗ್ಲಾದಿಪ್ಪು ಅಲ್ಲಿ ಹೋದು ವರ್ಕ್ ಮಲ್ಪನ ಬಂಡ ಆಗಲ ಪಂಚದ ಬಡವಗೋಸ್ಕರ ಈರ್ಲ ಒಂದು ಪಂಚದ ಬಡವಗೋಸ್ಕರನೇ ವ್ಯಾಪಾರ ಮಲ್ತಂದುಲ್ಲರು ಈರಿಗೆ ತಂಡ ಬಯ್ಯಾನ ಪಾಡ್ ನಂಚಿನ ಅಭ್ಯಾಸ ಮಿನಿ ಉಂಡ ದುಂಬಿಡ್ದು ಇತ್ತಂಡ ದುಮ್ಮೂರ್ದು ಇಜ್ಜ ಇತ್ತೆಲ್ಲ ಇಜ್ಜಪ್ಪ ಕತೆ ಇತ್ತಂಜ ಅದೋಟು ಬಯ್ಯಾಡು ಪೋರ ಕೇಳ ಉಂಡು ರಾತ್ರಿ ಒಂಚೂರು ಚೆಪ್ಪುನ ನಾನು ಇಡೀ ದಿನ ಬರ್ತದ ಬರ್ಪುನಂಚಿನ ನರಮನೆ ಕೇಂದತೆ ಪನಿಯರ ದುಮ್ಮದ ನಗೆಲಿತ್ತರು ಅವನೊಂದು ತಮ್ಮನೆತ್ತನು ಒಂದು ಪರ್ದೆ ಬರ್ಪಿದ್ದಿನೋಲ್ಲ ತಪ್ಪು ಮಾಡ್ದವ್ಲೇರು ಓಕೆ ಕುಡೋರಿ ಕಾಲರ್ ಅಡಿವ್ಲೇರು ನಿಗ್ಲು ಊರದಾಗ್ಲೆ ಏರಂದುಕ ಹಲೋ ಹಲೋ ಸರ್ ನಮಸ್ತೆ ಏರ್ ಪಾತ್ರನುಲ್ಲರ್ ಬಲ್ಲೆ ಓ ಸಚಿನ್ ಪಾತ್ರನುಲ್ಲರ್ ತೂಲೆ ಸರ್ ದಾದ ನಿಗ್ಲ ಊರದ 2 ಜನ ಬತ್ತದ ಮೂಲ ಸರಿಯಾ ಪೇರ್ ಬಂದ ಗಲಾಟೆ ಮಾಡ್ತಾವಲ್ಲೇರು ದಾದ ಮಗಳ ಸಮಸ್ಯೆ ನಿಜವಾದ ಸಮಸ್ಯೆ ನಿಗ್ಲು ಇರೋರಿ ಪ್ರೇಕ್ಷಕ ಅದು ಬನ್ನಿ ಸರ್ ಈಗ ಪಾತ್ರ ಆവുದಿಜ್ಜಿ ಸರ್ ವಸ್ತು ಬೇಜಾರ ಆവുದುಂಡು ಸರ್ ಬುಲ್ ಪೊಡ್ಚಿ ಪ್ಲೀಸ್ ಕಣ್ಣು ಜರ ಇರ್ ಮುಟ್ಟಲ್ಲ ಜರ ಮೂಲ ಪಾಪ ಒಂದು ನಿಮಿಷ ಪಾಪೆ ಕೇಶವನತ್ತಿ ಸರ್ ಒಂದು ಶಂಕರಣ್ಣ ಸರ್ ಇರ್ನ ಮುಟ್ಟೇರಣ್ಣ ಉಲ್ಲೇರಾ ಅತ್ತೆ ಸರ್ ಒಂದ್ ನಿಮಿಷ ಸಚಿನಣ್ಣ ಈರ್ನ ಮುಟ್ಟೇರಣ್ಣ ಉಲ್ಲೇರ ಒಂದು ಈರ್ನ ಮುಟ್ಟೇರಣ್ಣ ಒಂದೊಂದು ಉಲ್ಲೇರಾ ಇತ್ತಿಂಡ ಆಗ್ಲೇ ಜೋ ಬಿಡದವ್ರ ಖರ್ಚು ಬಿದ್ದದ ಕಣ್ಣು ಉಜ್ಜಿಲ್ಲ ಎಂದೆ ಅಂದ ದನಿ ಪಂಡೇರಮ್ಮ ಗೊತ್ತು ಈರೇನಾ ಅಂಡತ್ತ ನಮ್ಮ ಕುರ್ಚೇಕರ್ ಸ್ವಲ್ಪ ಎಂಟು ರಿಕ್ಷಾ ಬಿಡೊಂದಿತ್ತೇರಿ ಆ ರಿಕ್ಷಾ ಬಿಡೊಂದು ರಿಕ್ಷಾಗೆ ಕಾಸು ಕೊಡ್ತೀವಿ ಗೊತ್ತದೆ ಸತ್ಯ ಪಲ ಕೈಪೆ ಕೇಳಿ
ಕಾಸು ಕೊಡ್ತೀನಿ ಯಾನ್ ಕೊಡ್ದು ಕೈಯಲ್ಲಿ ಇದು ಮಲ್ಲ ಬಾರ್ ಪಾಡ್ನ ಇದು ಇಂಪ್ರೂವ್ ಕೂಡ ಅದು ಬಾರ್ ಪಾಡ್ನ ಬಾರ ನನಗೆ ಯಾನ್ ನೋಡಿ ಬೊಡಿಸಿ ಬಂಜೆ ಆಗಿ ಅಂಚಿ ಒಂಜಿ ಬಂಜೆ ಹಾಸ್ಪಿಟಲ್ಗೆ ಕಾಸು ಕೊಡ್ಲೆ ಒಂದು 50,000 ಅರ್ಜೆಂಟ್ ಬಂಜಿನ ಹಾಸ್ಪಿಟಲ್ ಕಾಸು ಕೊಡ್ಕೊಂಡಾಗ ಈ ಜನ ತೆತ್ತೆ ತುರ್ತು ಹುಟ್ಟಿದೇನೆ ಹುಟ್ಟಿದತ್ತೆ ಬರ್ತದೆ ಈ ಟೆಂಪ್ರರಿ ಕಾಸು ನನಗೆ ಈ ಜನಕ್ಕೆ ಒಂಜಿ ಬಂಗಡು ಕೂಡ ಕಾಸು ಕೊರೋಡು ಉಚ್ಚ ಬಲ್ಲಿರಿ ಕೊರೋಡು ಯಾರೇ ಕಾಸು ಕೊರೋಡಿರು ಅನ್ನಂದು ಏರು ಪಾತಿಯರಿ ಒಂದು ಬಲ್ಲೆ ಓ ಇರ್ನ ಗುರ್ತನಿಜ್ಜಿ ಬೇರೆಗಿನಿ ಓ ಗುರ್ತೇಜಿ ಭಾರತದ ಬೇಜಾರ ಮಸ್ತ್ ಅಂದು ಬುಲಿಪೂನ ಉಂಟಲೆ ಪುದಾರ್ ಬಲ್ಲಿರ್ನ ಪುದರ್ ಯಾರು ಸಚಿನ್ ಉಪ್ಪದ ಸಚಿನ್ ಅಂದೆ ಎನ್ನ ಗುರ್ತೊಂಡೇರಿಗೆ ಎನ್ನ ಗುರ್ತಲ್ಲ ಹಿಂಗೆ ಎಟ್ಟನೆ ಗುರ್ತಲ್ಲ ಇರ್ನ ಏತ ಕಾಸು ಕೊಡ್ತಾರನ್ನ ಅವು ನೆನಪಿಜ್ಜಿ ಕೊಡ್ತೀರ ನೆನಪಿಜ್ಜಿ ರಿಕ್ಷೋ ಕಾಸು ಕೊಡ್ತೀನಾ ಅವನ್ ಇರಲಿ ಅನ್ಕೊಂಡು ಬಿಡ್ತೇನೆ ರಿಕ್ಷೋ ಅಂಚ ಕಾಸು ಕೊಡ್ತೀನಿ ಚೆಕ್ ಕೊಡ್ತೆ 1.5 ಲಕ್ಷ ಕ್ಯಾಶ್ ಕೊಡ್ತೆ 2 ಲಕ್ಷ ಚೆಕ್ ಕೊಡ್ತೆ ಕಾಸು ಅಂದ್ರೆ ಪುರೇ ಆಚರ ಕೈತಲ್ಲಾರು ಸೆಲೂನ್ದಾರ್ ಪೂರ ಬೇಜಾರ ಬೆಚ್ಚ ಅವನಿಗೆ ಶೇಖರಣ್ಣ ಅರ್ಥ ಆಯ್ತು ಇಲ್ಲಿ ಪುಣ್ಯತ ಅದೇ ಸೆಲೂನ್ದಾರ್ ಬೆಚ್ಚ ಅವನಿಗೆ ಅದರ ಪಾತಿರ್ಜಾರೆ ಬಟ್ ತೂಕ ಸಚಿನಣ್ಣ ದಾದ ಗೊತ್ತ ನೀರು ಕಾಲ್ ಮಲ್ತದ ಆಗಣ ಬಗ್ಗೆ ವಿಚಾರನ ಪನ್ನೆಗೆ ಖುಷಿ ಆಂಡು ತೂಲೆ ದಾಯ ಪಂಡ ಎಂಕ ಮಾತ್ರ ಗೊತ್ತಾಯಿನತ್ತು ಸಾವಿರ ಜನ ವೀಕ್ಷಕರು ತೋಂದುಲ್ಲೇರು ಮುಗ್ಲನ ಮಾತಿರ್ನೆದುರು ಮುಗ್ಲು ಪನೊಂದುಲ್ಲೇರು ನಮ್ಮನ ಸರಿ ಬಂದಿ ನೀವು ವಾದ ಮಲ್ತುಲ್ಲೇರು ಬಟ್ ಮುಗ್ಲನ ಉಲೈಪನ ತಪ್ಪುಲೇನೆ ಇಲ್ಲಿ ತಿದ್ದಾರ ಅವಕಾಶ ಬಜೆಟ್ ಹೋಗಿ ಗೊತ್ತನೆ ಜನಕ್ಕೆ ಲಡ್ಜಲ್ಲ ಬಜೆಟ್ ಎತ್ತು ಮಾಡ್ನಾಗ್ಲು ಅಂದ ಮಾತ್ರ ಪುಡ್ಕಿನ ಅದ್ರಡ್ ಜೀವ ಉಂಡು ಬಜೆಟ್ ಎತ್ತು ಮಾಡ್ನಾಗ್ಲು ಕರೆಕ್ಟ್ ಥ್ಯಾಂಕ್ಸ್ ಸಚಿನ ನೀರು ಕಾಲ್ ಮಾಡ್ತೀನಿ ತೂಕ ಮುಗ್ಲು ಸರಿ ಆಗ್ತಾರೆ ಮುಗ್ಲಿಗೆ ಇದು ಮಾತ್ರ ಬಂದು ಬುಕ್ಕಲ್ಲ ಸೆಲೂನ್ದಾರ್ ಯಾರು ಈ ಬರ್ತಿನ ಜನಕ್ಕೆ ಬರೋ ಸ್ಟ್ರೇಟ್ ಒಂದು ಕ್ವಾರ್ಟರ್ ಬರ್ತು ಕೊರ್ಪು ಬುರ ಇಲ್ಲ ರಟ್ಟವನ್ ತಪ್ಪಿ ಅದಕ್ಕೆ ಡೆಟಾಲ್ ಬರ್ತು ಕೊರ್ಪಿನಿಗೆ ಒಯ್ಕ್ ಬನ್ಲೆ ಹಲೋ ಪಲ್ಲೆ ಒಯ್ಕ್ ಮೇರೆ ಸಚಿನರೇ ಡೆಟಾಲ್ ಒಯ್ಕ್ ಮಾಡ್ಲು ಸರ್ ನಿಮ್ಗೆ ಗೊತ್ತ ಯಾರು ಸೆಲೂನ್ದಾರ್ ನಮ್ಮ ಅಂದೆ ಆದ್ರೆ ಇನ್ನ ಗೊತ್ತಂడి ಈ ನಮ್ಮ ಫಸ್ಟ್ ಸ್ಪ್ರೇ ಮಾಡ್ತಾರೆ ಗೊತ್ತನೆ ಕುಜಲ್ ಜಪ್ಪನ ಸ್ಪ್ರೇ ಬಂದ್ಪೋ ಅಂದಪ್ಪ ಸ್ಪ್ರೇ ಕ್ವಾರ್ಟರ್ ಮಾಡ್ತು ಓಹೋ ಕ್ವಾರ್ಟರ್ ಮಾಡ್ಕೊಂಡು ಲೆಕ್ಕವನ್ ಪುಸ್ಕು ಪಾಪ ನಡ್ಕೊಂದುಲ್ಲೇರಾರು ಇಂಚ ಲೈವ್ ಇಡ್ ಪನೊಂದುಲ್ಲ ಕಾರಣಕ್ಕೆ ಅವು ಯಾರು ಬಂದ್ರೆ ಅವು ತತ್ತದ ಮೂರು ದಿನ ಅವು ಸಚಿನರು ತಪ್ಪು ಆಲೋಚನೆ ಮಾಡ್ತಾರೆ ಅವು ಅತ್ತವು ಅವು ಬೇತೇನೆ ಅವು ಆಕ್ಚುಲಿ ದಾದ ಬಂದಾಗ ಅವು ಬೇತೇನೆ ಅವು ಅವು ಅಂಚತ್ತವು ಅಂಚತ್ತು ಓಕೆ ಅವು ಎಂಚದ ಮರಪಡಿನ ಬಗ್ಗೆ ಪಂಪೇರ್ ಸಚಿನಣ್ಣ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ನಿಜವಾದ್ಲ ಒಂದು ತಪ್ಪು ವಿಷಯ ದಾಯಪನ್ಲೆ ಒಂದು ಮಾತ ತಪ್ಪುಲು ಇತ್ತೆ ನಮ್ಮ ಒಂಜಿ ಜಗತ್ತಿಟ್ಟು ಏತು ಸೆಲೂನ್ಲೆಪ್ಪ ಮಾತಿರ್ಲ ನೀಟಾದ ವಿಶ್ವಾಸಡ್ ಪೋದು ಸೆಲೂನ್ದ ಚೆರಡು ಕುಲ್ವೇರು ಆ ಕುಲ್ವೇರು ಪಂಡ ವಿಶ್ವಾಸ ಆಂಡ ಇನ್ನು ಈರ್ನ ಸೈಡ್ ಹಿಡಿದು ತಪ್ಪ ಒಂದು ಜನಕ್ಕೆ ಈರ್ನ ಬಗ್ಗೆ ದಾಯಪನೊಂದುಲ್ಲೇರು ಪಂಡ ಈರು ಈ ಸೈಡ್ ಇಂಬೇರ್ ಗಲಾಟೆ ಮಲ್ಪೇರು ಆ ಕಡೆ ಆಯರ್ ಗಲಾಟೆ ಮಲ್ಪೇರು ಈರ್ನ ಉಲೈಡೆ ಈರಿಗೆ ಒಂದು ವಿಶ್ವಾಸ ಮನ್ಪಡ ಅಂಚನೆ ಇಜ್ಜಿ ಅಂಚನೆ ಇಂಬೇರೆಗಳ ಇಜ್ಜಿ ಎಂಕ್ ಅವೇ ಕಾರಣ ಈರಿಗೆ ತಪ್ಪು ಬರೋದುಂಡಿ ಸರ್ ದಾದಾತನ ಬಂದಾಗ ಎಂಕ್ ಇತ್ತೆ ನೆನಪು ಬರೋದುಂಡು ಅವು ಎಂಕ್ ಏನ ಅಲ್ಲಲ್ ತಪ್ಪು ಆತಿ ನಾವು ದಯ ಬಂದಾಗ ಹಾನಿ ಕಾಂಡ ಈ ಜನ ಗಲಾಟೆ ಬಲ್ತ ಹೋತು ಸರ್ ಅವು ಎಂಕ್ ತತ್ತದ ಬೋದು ಅಂಚ ಬೂರ್ದು ಅದು ಪೆರ್ಲಯ ಅವು ಅತಿ ಆ ಜನ ಸತ್ಯ ಪಂತನ ಯಾನ ಕ್ಷಮೆ ಓಕೆ ಖಂಡಿತ ಬಟ್ ಇಡೀ ಲೋಕಡಿ ಪಣಂಚು 4 ಲಕ್ಷ ಜನ ಸೆಲೂನ್ ತಗಲು ಕಟಿಂಗ್ ಮಲ್ತೊಂದು ಇಪ್ಪೇರು ನಿಜವಾದ್ಲ ಒರಿ ಹಿಡ್ದಾರ ಇಂಚಿನ ಪುದರ್ ಬರ್ತದ ಮಾತ ಸೆಲೂನ್ ತಗಲಿ ಬರ್ರ ಏಪಲ ತಪ್ಪು ವಿಷಯ ಬೇ ಮಲ್ತಿನ ತಪ್ಪು ಗುಂಬೆ ಒಂದೇ ರಡ್ಡೆ ಏನಾದ್ರು ಓಡಿ ಹೋಯ್ಪು ಆದ್ರೆ ಇಂಚನೆ ಬಿಪಿ ರೇಜಾಪಿನಿ ಸರ್ ಬಿಪಿ ರೇಜಾಪಿನ ಇಂಚನೆ ಗಡಿ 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 ಲಕ್ಕದುಂತು ಪಂಡ ಅವ್ರು ಕುಲ್ತು ಈ ಜನಕ್ಕೆ ಒಂದು ಆಪಣತೆ ಕೈ ಬಚ್ಚು ಲಕ್ಕುನು ಎಂಕಲ ಗೊತ್ತು ಅಲ್ಲಿ ಲಕ್ಕದ ಬರ್ತದ ಈರಿಗೆ ಬರ್ತದ ಅದು ಇತ್ತೇನೆ ತುಯರತ ಸರ್ ಇತ್ತೇನೆ ತುಯರತೆ ಇತ್ತೆ ಈರ್ನ ಕೈತಲ್ ಬೈದ ಇತ್ತೇನೆ ತುಯರ ಯಾರನ ಆಯನ ಅಬತಾರು ಯಾನೆಂಜಿನ ಬಂದ್ಬಿನ್ ಬಂದಾಗ ಈತ್ ಬಿಪಿ ರೇಸ್ ಬೋಡ್ಚಿ ಮಗ ಏನವನ್ನ ಮಲ್ಪುನಾಗ ಬಿಪಿ ರೇಜ ಅಂದ ಮಗ ಎಂಚಿನ ಮಲ್ಪುನ್ಯಾ ಒಂದೇ ಕಡೆ ಈ ಮಲ್ಪುನ ತಪ್ಪು ಎಂಕ್ ಬಾಡುವತ್ತ ಕರ್ಮ ನಿನ್ನ ಕೈಟ ಕತ್ತೇನೆ ಉಂಡು ಬಕ್ಕ ಇರ ಬಿಪಿ ದುಮ್ಮೆ ಉಂಡಾ ಬಿಪಿ ಬಿಪಿ ವೆಲ್ ಪಡ್ತ ಮೇನ್ ತೂನಾಗ ಏರ್ನು ಸತ್ಯವನ್ ಪೈ ನೀನು ಕಟ್ಟಬಾರ್ದ ಜನಕ್ಕೆ ಬಿಪಿದ ಮಾತ್ರ ಯಾನ್ ಕೊಡ್ತೀನಿ ಡೆಟೋಲ್ ಲೆವಂದ್ ಹೆಂಗ್ ಗೊತ್ತುಂಡು ರೇಜಾಪುಂಡು ಆಂಡರ್ ರೇಜನ್ ದಾಯಪಣ್ಣಗ ಮೂಲ ಬೆಚ್ಚತ್ತೆ ಸರ್ ಬೆಚ್ಚ ಅವು ಹೊರಾನೆ ಬೆಚ್ಚಲ ಹಾಕೊಂಡು ನಾನೋರಿ ಕಾಲರ್ ಉಲ್ಲೇರು ದಾದ ಪನ್ಪೇರು ತೂಕ ನಿಕ್ಲೆ ಗಲಾಟದ ಬಗ್ಗೆ ಮುಗ್ಲು ದಾದ ಪನ್ಪೇರು ಆಡಿಷನ್ ದೊತ್ತು ನೋಡಿ ಲಾಸ್ಟ್ ಹೋಗಿ ಪನ್ಪೆನಿಗಳಿಗೆ ವೇಟ್ ಹಲೋ ನಮಸ್ಕಾರ ನಮಸ್ತೆ ಏರ್ ಪಾತ್ರ ಪುದರ್ ಪನ್ಲೆ ಸರ್ ಏರ್ನ ನಾವು ಮಂಗಳೂರಿನಿಂದ ಮೋಹನ್ ಕೊಪ್ಪಲ್ಗದ್ದಿ ಮಾತಾಡುದು ಹೇಳಿ ಸರ್ ನಮಸ್ತೆ ಎಲ್ಲರಿಗೂ ಓಕೆ ನಮಸ್ತೆ ಒಳ್ಳೆ ಕಾರ್ಯಕ್ರಮ ಹಾಗೆ ಹಿಂಗೆಲ್ಲ ನಮ್ಮ ನೆತ್ತ ಸೆಲೂನ್ದ ಶೇಖರಣ್ಣೆಲ್ಲೇರು ಅಂದೆ ಇಂಚೊಲ್ಲೇರು
ಯಾನು ಸೌಖ್ಯ ಸರ್ ಇರಗೇನು ಉದ್ದಂಡ ನಮಸ್ಕಾರ ಸರ್ ಹೆಂಗ್ ಗೊತ್ತಂడి ಕೋಡೆ ಬತ್ತ పోయి ನೀರು ಕಟ್ಟಿಂಗ್ ಎನ್ನ ಸೆಲೂನುಗೂ ಕೋಡೆ ಹತ್ತು పోయి ಹೆಂಗ್ ಗೊತ್ತುಂಡು ಸರ್ ಆಜಾನೆ ಎನ್ನ ವೈನ್ ಶಾಪ್ಗಳ ಬರ್ಪುಂಡು ವೈನ್ ಶಾಪ್ ಬರ್ಪುಂಡು ಅವು ಇರಗೆ ನಮಸ್ಕಾರ ಪಟ್ಟಬೇಕ ಈರ್ ಬಲ್ಲಿ ತರಡಿ ಮುಂದ ಯಾನು ತರಡಿ ಮುಂದ ಸರ್ ಸತ್ಯ ಬಂದ್ರೆ ಕಟ್ಟಿಂಗ್ ಮಾಡ್ತೀರಿ 100 ರೂಪಾಯಿ ಟಿಪ್ಸ್ ಕೊಡ್ತೀರಿ 100 ರೂಪಾಯಿ ಟಿಪ್ಸ್ ಹೆಂಗ್ ಕೊಡ್ತೀರಾ ಹೆಂಗ್ ಕೊಡ್ತೀರಿ ನಟ್ಟುನ್ ಟಿಪ್ಸ್ ನಟ್ಟುನ್ ಅತ್ತನ್ನ ದಾದ ಗೊತ್ತುಂಡೆ ಅತ್ತನ್ನ ಈರ್ ಬಂದ್ಪುನಕ್ರ ಆತ ನೆಟ್ ಉಪ್ಪುರ ಅಂದ್ ಕ್ವಾಲಿಟಿ ಇತ್ತೇನೆ ಪನೋಡ ದಾಯ ಮಲ್ತಿನ ಬರ್ಚಿ ಇತ್ತೆ ಬರ್ಚಿ ಸರ್ ಇರು ಆರ ಸಮಸ್ಯೆಗೆ ದಾದ ಉತ್ತರ ಕೊರಪೇರೆ ನನಗೇನು ಇರು ಕಾಲ್ ಮಾಡ್ತೀನಿ ಥ್ಯಾಂಕ್ ಯು ಸರ್ ಓಕೆ ತುಲು ಇಂಚಿನ ಮತ್ತ ವಿಷಯ ಇಲ್ಲ ದಪಂಡ ಒಂಜಿ ಉಲ್ಲೇರಿ ಲೈನ್ ಉಲ್ಲೇರಿ ನನಕಲಪುರ ಆಶೀರ್ವಾದೋಡು ಬಾರಿ ಎಡ್ಡೆಂಡು ಬರ್ತೀವಿ ಅಂತ ಕಮ್ಮಿ ಮಾಡ್ತಾರಿ ಕೊರ್ಕ ಯಾನ್ ಆಜಂತಲ ಕತ್ತತೆ ಲೂಟುಜಿ ಕೊರ್ಕ ಅಂಚನೆ ಮೂಲ ಕಿಶೋಡಿ ಸೆಟ್ ಉಳ್ಳೇರು ಕೊರ್ಪಾರಡ ಓಕೆ ಓಕೆ ಸರ್ ನಮಸ್ತೆ ನಮಸ್ಕಾರ ಕುಸಲ್ದ ಚಾವಡಿ ಕಾರ್ಯಕ್ರಮಕ್ಕೆ ಕಾಲ್ ಮಾಡ್ತೇನೆ ಕೀರೆಗೆ ಆತ್ಮೀಯವಾದ ಸ್ವಾಗತ ಸರ್ 2 ಜನ ನಮ್ಮಡಿಗೆ ಇಬ್ಬರಿಗೆ ಸೆಲ್ಲೂರ್ದು ಕಾಲ್ ಬತ್ತು ನಾನು ಕೂಡ ಇತ್ತೆ ಮಲ್ತೀನಿ ಕಟ್ಟು ಮಾಡ್ತೇನೆ ಓಕೆ ಶೇಖರಣ್ಣೆ ಸೌಖ್ಯಣ್ಣ ಅದೇ ಕೂಡ ಮುರಳಿ ಆರು ಬರ್ತೀನಿ ಎಂಕ್ ಇಂಚಿನ ಒಂದು ಕಸ್ಟಮರ್ ಇತ್ತನೇ ಒಂದು ಬಂಜಿ ಜಿಂಜು ಓ ಆರು ಏನನ್ನು ಬಂದಿನಿ ಓವಣ್ಣ ಇನಿ ಬಂದಣ್ಣ ಓ ಬೇತಕಲು ಇಜ್ಜೆವು ಯಾನೆ ಮಲ್ಪುನಣ್ಣ ದಯ ಬಂದಾಗ ಇತ್ತೆ ಕೊರೋನಾದ ಗಡಿ ಬಿಡಿಟ್ಟು ಒಂತೆ ಬೇರೆ ಕಮ್ಮಿ ಆತನ ಈಗ ಯಾನೆ ಒರಿಯೆ ಎಂಕೆ ಯಾವ ಯಾನು ಒರಿಯಣ್ಣ ಓವಣ್ಣ ಇಜ್ಜಣ್ಣ ಎನ್ನ ಜೆಂಟ್ಸ್ ಮಾತ್ರ ಅಣ್ಣ ಜೆಂಟ್ಸ್ ಮಾತ್ರ ಯಾನೊಂಜಿ ಪಂಚಾಯತ್ ಅಧ್ಯಕ್ಷಣ್ಣ ಜೆಂಟ್ಸ್ ಮಾತ್ರ ಓಕೆ ಸರ್ ಥ್ಯಾಂಕ್ ಯು ಸರ್ ಕಾಲ್ ಮಾಡ್ತೀನಿ ಪಾತಿರ್ನೇಕೆ ಥ್ಯಾಂಕ್ ಯು ಸೋ ಮಚ್ ಪಾನಂದಲ್ಲರಿಗೆ ಓಕೆ ಓಕೆ ಎನಿವೇ ತೂಲೆ ಕಾಲ್ ಬರೋದು ನೋಡಿ ಯಾರು ಇಂಚಿನ ಮಾಡ್ಕೊಡ್ತಾರೆ ಈ ಫಸ್ಟ್ ಗೆ ಸ್ವಿಚ್ ಆಫ್ ಮಾಡ್ದಿಲ್ಲ ಸ್ವಿಚ್ ಆಫ್ ಮಾಡ್ತೀವಿ ದಯ ಬಂಡ ಇನ್ನು ಸ್ವಿಚ್ ಆಫ್ ಅಂತ ಮಾತ್ರ ಸರಿಯಾವು ತೂಲೆ 2 ಜನ ಕ್ಯಾನ್ ಪನ್ಪಿನಿ ದಾದ ಬಂಡ ನೀಗ 2 ಜನ ಈತ್ ಜನ ಕಾಲ್ ಮಾಡ್ದ ಪನ್ನಿ ದಾದ ಬಂಡ ನೀಗ 2 ಜನ ಗಲಾಟೆ ಬಿಡ್ದು ಸರಿ ಆವಡು ಒಂದು ದಯ ಪಂಡ ಇತ್ತೆದ ನಮ್ಮ ಪೂರ್ತಿ ಏನ ಜೀವನ ಪ್ರತಿಯೊಂದು ಜನರ ಮನೆಗಳ ನೀರ್ದ ಮಿತ್ತದ ಗುಲ್ಲೆದ ಲೆಕ್ಕ ಮಾತ್ರ ಇನ್ನಿತ್ರ ನರ ಮನೆ ಚೂರು ಬುಕ್ಕ ಹೆಚ್ಚಿ ಈ ಕೊರೋನಾ ಜನ ಬೇತೆ ಬೇತೆ ಕಾಯಿಲೆ ಬತ್ತದ ಏರಿಗೆ ದಾದಾಪಣ ಪಂಡ್ರ ಸಾಧ್ಯ ಹೆಚ್ಚಿ ಮೂಜಿನ ತಬಾಳ್ವೆ ಅಂಚಾದಿಪ್ಪಣಿಗೆ ನಿಗ್ಲೆ 2 ಜನಕ್ಕೆ ಎಡ್ಡೆ ವ್ಯಾಪಾರ ಮಾಲ್ಪಣಂಚಿನ ಅವಕಾಶಲೇನು ನಿಗ್ಲೆನ ಹಿರಿಯಕ್ಲಗ್ಲ ಈ ಜನ ನಿಗ್ಲೆನ ಒಂಜಿ ಒಲಿದ ಬತ್ತನಂಚಿನ ಭಾಗ್ಯನ ನಿಗ್ಲೆ ತಿಕ್ಕತಂಡೆ ಏತೋ ಜನ ಇನಿ ಜಗತ್ತಿಡು ಬೇಲೆ ಇಜ್ಜಂದೆ ದಾಲ 1 ರೂಪಾಯಿ ಇನ್ಕಮ್ ಇಜ್ಜಂದೆ ಬಂಗ ಬರಂದುಲ್ಲೇರು ಅಂಚದಿಪ್ಪಣಗ ನಿಗ್ಲ 2 ಜನ ನಿಗ್ಲಿನ ಕೆಲಸನ ಸರಿಯಾದ ಮಾಲ್ತೊಂದು ಇತ್ತಂಡ ಬೇತೆಗಳನ್ನ ದೂರ ಅಂದೆ ಆ ಈರ್ನ ಗಲಾಟೆನ ಇಂಬೇರ್ತು ಒಂದೆ ಈರ್ನ ಗಲಾಟೆನ ಇಂಬೇರ್ತು ಒಂದೆ ಬುಕ್ಕ ಇಂಬೇರ್ನ ಬಗ್ಗೆ ಈರ್ನ ಅಂಜಿ ಮಾಲ್ಪಂದೆ ಈರ್ನ ಬಗ್ಗೆ ಇಂಬೇರ್ನ ಅಂಜಿ ಮಾಲ್ಪಂದೆ ಇತ್ತಂಡ ನಿಗ್ಲ ಜೀವನ ಬಾರಿ ಎಡ್ಡೆ ಹಾಕೊಂಡು ಖಂಡಿತ ದಯಪಂಡ ಊರ್ನೊಂಜಿ ಮರ್ಯಾದಿಡು ಖುಷಿಟ್ಟು ತಿಕ್ಕನಂಚಿನ ಅವಕಾಶನ ಉಪಯೋಗ ಮಾಡ್ತದ ಪೋಯಾರ ಹಾಕೊಂಡು ಈರ್ ಗಲಾಟೆ ಮಾಲ್ತೊಂದಿತ್ತಂಡ ಆ ಗಲಾಟೆ ಏಪಲ ಮುಗೇರೆಜ್ಜಿ ಈ ಗಲಾಟೆ ಮಾಲ್ತೊಂದಿತ್ತ ಲಾಸ್ಟ್ ಒಂಜಿನ ನಮ್ಮನೆ ಇಜ್ಜಂದ ಈ ಪ್ರೀತಿಯಿಂದ ಪನಪುಡಂಚಿ ನೀರು ಪಟ್ಟು ಏಪ ಈರ್ಲಾತಿ ಇಂಬೇರ ತಪ್ಪು ನಡೋದಿತ್ತಂಡ ಪ್ರೀತಿಯಿಂದ ಬಂತ ಪಟ್ಟು ಏಪ ಇರು ಅಂದತ್ತೆ ಸೊ ಈರಿದಾದ ಬಂಡ ನೀಗ 2 ಜನ ಗಲಾಟೆ ಮಾಲ್ತೊಂದು ಇಪ್ಪಣಗ ಇರ್ನ 2 ಜನ ಅಂಗಡಿ ನಡುಟ್ಟು ಬುಕ್ಕೋರಿ ಬತ್ತದ ಅಂಗಡಿ ಪಾಡದು ಆಯ ವ್ಯಾಪಾರ ಮಾಲ್ಪೇರ ಸೋರು ಮಾಲ್ಪೆ ದಯಪಟ್ಟ 2 ಜನ ಜಗಳ ಲಾಭ ಅವ ಆಪುಂಡತೆ ಸಾರತ್ತೊಂಜಿ ಪಾತ್ರ ಇರ್ನ ಕರೆಕ್ಟ್ ಅಂಚಾದಿಪ್ಪಣಗ ನೀಗ 2 ಜನ ಸರಿಯಾಂಡ ನೀಗ 2 ಜನ ಕೆಟ್ಟೆ ನೀಗ 2 ಜನ ಫ್ರೆಂಡ್ಶಿಪ್ ಅಲ್ಲೇ ನೀಗ 2 ಜನ ಹೊರ ದುಂಬುಡ್ದೆ ಫ್ರೆಂಡ್ಶಿಪ್ 30 ವರ್ಷದ ಫ್ರೆಂಡ್ಶಿಪ್ ಅಂಡಾರು ಆ ದುಂಬು ಒಂದು 30 ವರ್ಷದ ದುಂಬದ ಫ್ರೆಂಡ್ಶಿಪ್ ನೋಡ ನೆನಪು ಮಾಡ್ತಲ್ಲೇ ಎಂಚೈತಾರಂದು ಅಯ್ಯೋ ಎನ್ನುನಗ ಏತು ಖುಷಿ ಆಪುಂಡ್ ಬನ್ನಗ ಈರಿಗೆ ಕೋಪ ಪೋಪುಂಡ ತುಕ ಕೋಪ ಬೈನ ತೆಲಿಕೆ ಜಲೆಯರ ಅವು ಎನ್ನುನಗನಿ ಐದು ಬಕ್ಕ ಹೋದಂತೆ ಪಾತರ ಪಾತ್ರದ ಆಯ್ನಿ ನನ್ನ ಬುಡ್ಕಾಯ್ನಿ ಇರು ನೀತು ಪನ್ನಾಗ ಅದೇ ಇತ್ತೆ ನಮ್ಮ ಇತ್ತಿನ ಮಾತ್ರ ಅತ್ತೆ ಗಲಾಟೆ ಕೋಪ ಜಗಳ ಮಾತ್ರ ನಮ್ಮ ಇಜ್ಜನದಾದ ಉಂಡು ಮಲ್ಲ ಖಂಡಿತ ಇಪ್ಪುನಗ ಪ್ರೀತಿ ಮಲ್ಪಡು ಖುಷಿ ಟಿಪ್ಪೋಡು ಸ್ನೇಹ ಮಲ್ತೊಂದು ಇಪ್ಪೋಡು ಇತ್ತಿನ ಅವಕಾಶ ಒರಿಪ ಒಂದು ಇಪ್ಪೋಡು ಒಂದು ಕಾಲರ್ ಉಳ್ಳೇರು ನಿಗಲ್ 2 ಜನ ಸರಿಯಾಗಿ ತೋದು ಖುಷಿ ಅಣ್ಣ ತೋಜು ನಗಲಿಗೆ ಹಲೋ ಹಲೋ ಏನ್ ಶಿವಕುಮಾರ್ ಐ ಬಂದಿದೆ ಸರ್ ನಮಸ್ತೆ ಪಲ್ಲೆ ಸರ್ ನಮಸ್ತೆ ಇಂದು ನಮ್ಮ ಶೇಖರನೆಲ್ಲ ನಮ್ಮ ಶಂಕರನೆಲ್ಲ ಒಳ್ಳೆಯರಾಜ ಅಂದು
ಅಕ್ಲು ಮಲ್ಲ ಚಾಪ್ತಾರಿಗೆ ಬಂದ ಅಕ್ಲು ಬೊಲ್ಪು ಬರ್ತದೆ ಶೆಲುನು ಉಂಬೇರು ಕುಲ್ವೇರು ಇಂದು ಶೇಖರಣೆ ಕುಲ್ವೇರು ಇಂದು ಇಂದದು ವೈನ್ ಶಾಪುಡು ಶಂಕರಣ್ಣ ಕುಲ್ವೇರು ಅಕ್ಲು ಬನ್ನಗ ಉಂಡತ ಕೇಕಲ್ ಕೈಪಾಡ ಒಂದು ಬರ್ಪುನೆ ಬಂದದ ಅಂಗಡಿಗೆ ಸುನ್ನಾಗ ಗಲಾಟ ಮನ್ಪೇರ ಶುರು ಮನ್ಪೆ ಓಕೆ ಓಕೆ ಇತ್ತೆ ಈರು ಪನ್ನ ವಿಷಯ ಕರೆಕ್ಟ್ ಅಂಡ್ ಆ ಹಿಡಿದು ಜಗಳದ ಮ್ಯಾಟ್ರ್ ನಮ್ಮ ಪಾತೆ ರೋಡ್ ಅಗ್ರಜನ ಮೂಲ ಸರಿಯಾದ ದಾಂಡಿತ್ತೆ ಬೊಂಡ ಕೇನ್ಲೆ ಅಂದ ಸರಿಯಾಯ್ತು ಸರಿಯಾಯ್ರು ಬೊಂಡ ಶಿವಣ್ಣ ಸರಿಯಾಯ ಎಂಕಲ ತಪ್ಪೆಂಗ್ಲೆ ಗೊತ್ತಾಗ್ತಾನೆ ಶಿವಣ್ಣ ಯಾನ್ಲ ಸರಿಯಾಯ ದಯ ಬಣ್ಣಗ ಎಂಕೆ ಆ ಜನ ಸರಿ ಮಲ್ಪುನೇ ಒಂಜಿ ಬಾರಿ ಮಲ್ಲ ಕಷ್ಟದ ಬೇಲಾದಿತ್ತು ಇನಿ ಎಂಗನ ಸರ್ ಸರಿ ಮಲ್ಪ ಇರು ಇತ್ತೆ ಆ ಸರಿ ಆತೆ ಬಂದ ಅದನ್ನ ಒತ್ತೊಂದುಡು ತೆಲಿಕೆ ಉಂಟು ಬನ್ನಗೆ ಈ ತೆಲಿಕೆ ನಿಜ ಯಾಕಂದ್ರೆ ಸರ್ ಬನ್ನಗ ಬುಡಿಯ ಬಡ್ಡಿರು ಮೂಜಿ ಸರ್ತಿ ಬುಡಿಯ ಬನ್ನಗ ಏನ್ ಎಣ್ಣೆ ಅದನ್ನ ಬುಡಿಯರು ಅಂದು ಬುಡಿಯರು ಈ ತರ ಪಂಚಜೇರು ಇಲ್ಲಿ ಪಂಡೇರು ಸರಿಯಾದ ನಮಕ್ಕಳ ಇಜ್ಜಿ ಬಂದಿತ್ತು ನಮಕ್ಕಳು ಒಟ್ಟಾರು ಕುಲ್ಲೇರ ಹಾಪುಜಿ ನಿಖಿಲ್ ಬೈ ರಾತ್ರಿ ಖಂಡಿತ 6 ನಿಖಿಲ್ ರೆಡ್ಡಿ ಜನ ಹೈಟ್ ಆದ ಬರ್ಪುನೆ ಬತ್ತು ನಿಖಿಲನ ಕಲಟ್ಟೆ ಬುಕ್ಕ ರಾತ್ರಿ ಶುರು ಕರೆಕ್ಟ್ ತುಲೆ ಊರು ತಗಲಿಗಳ ಸಮಸ್ಯೆ ಬೋಡ್ಚಿ ಪನ್ಪಡಂಚಿನ ರೀಸನ್ ಗೋಸ್ಕರ ಸರಿಯಾತೇರು ಥ್ಯಾಂಕ್ ಯು ಶಿವಕುಮಾರ್ ರೈ ಕಾಲ್ ಮಾಡ್ತೇನೆ ಥ್ಯಾಂಕ್ ಯು ಓಕೆ ಅಂಚಾಡ ಜನ ಸೆಕೆಂಡ್ ಕೊರ್ಲೆ ಕಡೆ ಲಕ್ಕದುಂತಿಯಾರ ಪೆಟ್ಟಿಗೋಸ್ಕರ ಒಂದು ಸೆಕೆಂಡ್ ಕೊರಲೆ ತುಕ ಲಕ್ಕೋಡ ಕುಲ್ದಿನಲ್ ಪಡೆದೆ ಕೊರ್ಲೆ ನಾಚಿಕೆ ತುಲೆ ಎರಡು ಜನಕ್ಕೆ ಆಗ ಮನಸ್ಸಿದ್ಯಲ್ಲ ಆಗ ಮನಸ್ಸುಂಡು ಆಗ ಪೋಡಿಗೆ ಹಾಕೊಂಡು ಓಲು ಬಿಪಿ ಅಂದ್ ಈ ತರ ತೂವಿನ ಈರ್ನ ಬಿಪಿದ ಮೌನ ಮಾತ್ರ ಅವನಿಗೆ ಕುಚಿತ ಮೌನ ಈರ್ಲ ತುತ್ತಿ ಯಾರು ತುತ್ತಿಜೇರು ಒಂಜಿ ತೆಲಿಕೆದ ತೂಲೆ ಸರಿ ತೆಲಿಕೆದ ಬೊಳ್ಳಿ ಸೂಲೆ ಸರಿ ಸರಿ ಕೂಲಿ ಬಿಡ್ಲೆ ಕೂಲಿ ಬಿಡ್ಲೆ ಎಂಕ ಕೂಲಿ ಬಿಡ್ರೆ ದಯಪಣ್ಣನ ಎನ್ನ ಕೂಲಿ ಬೇನನ ಅತ್ತಪ್ಪ ಎನ್ನ ದುಡಿ ದಪ್ಪ ಅಂತ ಆ ಪೂಜೆ ಉಳ ಹಿಡ್ದೆ ತಿಳಿಪುವೆ ಓಕೆ ಕೈ ಕೊರನ್ಲೆ ಖಂಡಿತ ಸರಿಯಾಗಿರತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚಾದಿತ್ತಂಡ ಕುಸಲದ ಚಾವಡಿ ಕಾರ್ಯಕ್ರಮ ಇಟ್ಟು ನಾನು ಒಂಜಿ ಶಾರ್ಟ್ ಬ್ರೇಕ್ ವಿನೂತನ ಶೈಲಿಯ ಮನಮೋಹಕ ಬಟ್ಟೆಗಳ ಭಂಡಾರ ನಾರಿ ಮಣಿಯರ ಸೌಂದರ್ಯಕ್ಕೆ ಸರಿಸಾಟಿಯಾದ ಸಾರಿ ಕುರ್ತಾ ಲೆಹಂಗಾ ಪುರುಷರ ಫಿಟ್ನೆಸ್ಗೆ ಬೊಂಬಾಟ್ ಕಲೆಕ್ಷನ್ ಉತ್ತಮ ಗುಣಮಟ್ಟದ ಫ್ರೆಶ್ ಲುಕ್ ನೀಡೋ ಟ್ರೆಂಡಿ ಡ್ರೆಸ್ ನಿಮ್ಮ ಮನೆಯಲ್ಲಿ ಮದುವೆ ಸಮಾರಂಭ ಇದೆಯಾ ಬಟ್ಟೆ ಪರ್ಚೇಸ್ ಮಾಡುವುದಕ್ಕೆ ಮಳಿಗೆಗಳ ಹುಡುಕಾಟದಲ್ಲಿದ್ದೀರಾ ಹಾಗಾದ್ರೆ ಇಂದೇ ಭೇಟಿ ನೀಡಿ ಶ್ರೀ ದುರ್ಗಾ ಟೆಕ್ಸ್ಟೈಲ್ಸ್ ಹಾಸನ್ ಟವರ್ ಉಪ್ಪಿನಂಗಡಿ ಸಂಪರ್ಕಿಸಿ 08256295208 ನಮ್ಮ ಇತರ ಶಾಖೆಗಳು ಉಜಿರೆ ಬೆಳ್ತಂಗಡಿ ಮಡಂತ್ಯಾರು ಬಂಟ್ವಾಳ ಆಚಾರ್ಯ ಪುತ್ತೂರು ಹಾಸನ ಹಾಗೂ ಸುಳ್ಯ ಓಕೆ ವೀಕ್ಷಕರೇ ವಿರಾಮದ ಬುಕ್ಕ ಕೊಡೋರ ಸ್ವಾಗತ ಕುಸಲ ಚಾವಡಿ ಕಾರ್ಯಕ್ರಮ ಈತ್ ಹೊರತು ನಮ್ಮಡಿಗೆ ಕುಸಾಲ್ ಮಾಲ್ತಿನ ಅಂಚಿನ ರಡ್ಡು ಕಲಾವಿದರ ಬಂಡ ಒಂಜಿ ಎನ್ನ ಬಲವಾಗಡಿ ಪುನರ ಬಂಡ ಖಂಡಿತವಾದ್ಲ ಯಾದವ ಮಣ್ಣಗುಡ್ಡೆ ಎಂಬೇರು ಹಿರಿಯ ಕಲಾವಿದರು ಮಸ್ತ್ ನಾಟಕ ಒಂಜಿ ರಂಗಭೂಮಿಡ್ ಪುದರ್ ಮಾಲ್ತಿನ ಅಂಚಿನಾರು ಅಂಚನೆ ಈ ಸೈಡ್ ಪುನರ್ ನರೇಂದ್ರ ಸರಿಪಳ್ಳ ಇಬ್ಬರಿಗೆ ರಡ್ಡು ಜನಕ್ಲ ಆತ್ಮೀಯವಾಯನ ಅಂಚಿನ ಸ್ವಾಗತ ಮಾತ ವೀಕ್ಷಕರನ್ನ ಪರವಾದ ಮಸ್ತ್ ತೆಲಿಪಾಯರು ಕುಸಾಲದ ಚಾವಡಿ ಕಾರ್ಯಕ್ರಮಕ್ಕೆ ಒಂಜಿ ಹೊಸವಾಯನ ಅಂಚಿನ ಕುಸಾಲ್ ಕೊರಿಯಾರ್ ಇನ್ನಿಗೆ ರಡ್ಡು ಜನಲ್ಲ ಸರ್ ಈರ್ನ ಬಗ್ಗೆ ನಿಜ ಜೀವನದ ಒಂಜಿ ಕಥೆಗಳಿನ ಪಾತ್ರೊಂದು ಪೋಯಿನ ನಮ್ಮ ಯಾದವಣ್ಣೆ ಏಪ ರಂಗಭೂಮಿ ತ ಕಡೆಗೇರಿನ ಒಲವು ಬತ್ತಂಡು ಬುಕ್ ಏಪ ಫಸ್ಟ್ ಟೈಮ್ ಇರ್ ರಂಗಭೂಮಿಗೆ ಪಾದಾರ್ಪಣೆ ಮಾಡ್ತೀನಿ ನಾನು ಸಾಧಾರಣ 20 ವರ್ಷ ಆಂಡ ಸರ್ ರಂಗಭೂಮಿ ಕಲಾವಿದೆ ಅದು ಬಂದು ಫಸ್ಟ್ ಯಾನು ಹವ್ಯಾಸಿ ಕಲಾವಿದ ಆದಿತ್ತೆ ಐದು ಬೊಕ್ಕ ವೃತ್ತಿಪರ ಅದು ಏನು ಕಲಾ ಸಂಘ ಮಾಡು ಎಂಟ್ರಿ ಹೆಂಗ್ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ನಾನು ಐಟ್ ಫಸ್ಟ್ ಮಣಿಕಂಠ ಮಹಿಮೆ ನಾಟಕ ಹಿಂಗೆ ಮಹಿಷಿನ ಪಾತ್ರ ತಿಕ್ಕಡು ಅವು ಪೌರಾಣಿಕ ಡ್ರಾಮ ಅಂಚೆ ಎಂಜಿನ ಬನ್ನಾಗ ವೃತ್ತಿಪರದ ಜರ್ನಿ ಸ್ಟಾರ್ಟ್ ಆನ್ ಆಕ್ಚುಲಿ ಎಂಜಿನ ಬನ್ನಾಗ ಬೇರೆ ಮಲ್ತೊಂತೀನಿ ಬಿಸ್ನೆಸ್ ಮ್ಯಾನ್ ಈ ಸ್ನಾಕ್ಸ್ ಪುರ ಮಲ್ತೊಂದು ಅಂಚ ಅವು ಹೆಂಗೆ ಕೈಪತ್ತು ಏನೈಟು ಲಾಸ್ ಆಯ್ ಐದು ಬೊಕ್ಕ ವಿಜಯಣ್ಣನಿಗೆ ಸೇರಿ ಐಟು ಸದರ ಒಂಜಿ 17 ವರ್ಷ ವರ್ಕ್ ಮಾಡ್ತೆ ಮದಿಮೆ ಕುಟುಂಬ ಅಂಜನೆ ಕಡಲ ಮಗ್ಗಿ ಪೂರ ಡ್ರಾಮಾ ಮಿಡ್ ಎಂಜಿನ ಬನ್ನಾಗ 6 ಡ್ರಾಮಾ ಕೊಡ್ಜೇರಿ 3 ವರ್ಷ ಡ್ರಾಮಾ ಕೊಡ್ಜೇರಿ ಎಂಕ್ಲೆಗ್ ಕಲಾವಿದರಿಗೆ ಬಾರಿ ಬೇನೆ ಅಂಡಿ ಗೊತ್ತಾಣತೆ
ಡ್ರಾಮಾ ಇಜ್ಜಿನ ನಮ್ಮನ್ನು ಎಂಚಾವ ಯಾನ್ ಇಂಚಿನ ಮಲ್ತೇವನ ಡ್ರಾಮಾದ ನಡುಟು ಡ್ರಾಮಾ ಇಜ್ಜಿನ ಎಂಗ್ಲಿಗೆ ಜೀವನ ಬೋಡತ್ತ ಜೀವನ ಬೋಡ ಬಂದಿನಾಗ ಅವೇ ಒಂಜಿ ಅಂದಾಜಿಡು ತುಲೆ ಡ್ರಾಮಾ ನಾಟಕದ ಕಲಾವಿದರ್ನಕ್ಲಿಗೆ ಇತ್ತೆ ಬೇಲೆ ಗೊತ್ತಿನಕ್ಲು ಬಾರಿ ಕಮ್ಮಿ ದಯಬಂಡಕಲು ಪ್ರಾಕ್ಟೀಸ್ ನಾಟಕ ಬಣ್ಣದ ರಾತ್ರಿ ನಾಟಕ ಕಾಂಡೆ ನಿದ್ರೆ ಬಣ್ಣಗ ಬೇಲೆ ದಿಕ್ಕು ಆ ಉದ್ದೇಶಕ್ಕೋಸ್ಕರ ಏರೆಗಳ ಕಲಾವಿದರಿಗೆ ಕೊಡ್ಪೂಜೆ ಅಂಚಿನ ಅವ್ರು ಎಂಕ ಬೋಡಾಪಿನ ಒಂಜಿ ದೇವೇರದ ಅದನ್ನು ಸೃಷ್ಟಿ ಮಾಡ್ತೇವೆ ಒಂಜಿ ವರ್ಕ್ ಕೆಲಸ ಅವೇನೆಲ್ಲ ಒಂದೆಲ್ಲ ಮ್ಯಾನೇಜ್ ಮಾಡ್ತಾ ಹೋಗಿತ್ತೆ ಸಂಬಳ ಬಾರಿ ಕಮ್ಮಿ ಯಾನೆ ಹೆಂಗ್ ಮ್ಯಾರೇಜ್ ಆತ ರಡ್ಡು ಜೋಕುಲು ಎನ್ನ ಮಗೆ SSLC ಕಲ್ತ ಎನ್ನ ಮಗಲು 7th ಸ್ಟ್ಯಾಂಡರ್ಡ್ ಈತ ಪೂರ ಕಷ್ಟದ ಜೀವನ ಉಪ್ಪುನಾಗ ಎಂಕುಲು ನಾಟಕನು ನಂಬುದು ಉಪ್ಪುನಾಗ ನಾಟಕ ತಿಕ್ಕಿ ಜನ ಎಂಗ್ಲನ ಬಡವ ಒಲ್ಪ ಎಂಕುಲು ಬಂಜಿಗೆ ಚಂಡಿ ಗುಂಡಿ ಕಟ್ಟೋಲಿ ಆಂಡ ಇಲ್ಲದಕ್ಲೆ ಎಂಕ್ಲೇನೆ ನಂಬುದಿತ್ತು ಅಪಗಂಡ ಕಲಾವಿದೆ ಆದ ಪುಟ್ಟನೇ ಒಂಜಿ ತಪ್ಪ ಎನ್ನ ಒಂಜಿ ವಾದ ಈ ಎಂಜಿನ ಬಂದಾಗ ಈ ತುಳುನಾಡು ನಮ್ಮ ದಕ್ಷಿಣ ಮಂಗಳೂರು ನಾಟಕಕ್ಕೂ ಎಡ್ಡೆ ಸ್ಕೋಪ್ ಉಂಟು ನಮ್ಮ ಮಸ್ತ್ ಕಲಾವಿದರು ಎಡ್ಡೆ ಕಲಾವಿದರನ್ನ ಬಂದಿರುತ್ತೆ ಅಂಚೆ 17 ವರ್ಷ 16 ನಾಟಕ 3 ವರ್ಷ ನಾಟಕ ಕೊಡ್ಜಿರಿ ಕಡಲ ಮಗೆ ನಾಟಕ ಸ್ಟಾಪ್ ಮಾಡ್ತೀವಿ ಹಂಗೆ ಸಡನ್ ಅದು ಕೇನಕ ದಾಲ ಅರ್ನೆಟ್ ಆನ್ಸರ್ ಗಿನ್ಸರ್ ತಿಕ್ಕು ಏಪಲ ಒಂಜಿ ಅರ್ನ ವೃತ್ತಿಪರಡು ಅರ್ನ ಕಲಾವಿದರಾದ ಪುನಗ ಅವನ ಲೆತ್ತದಕ್ಕೆನ್ನ ಆಕ್ಲೆನ ಜವಾಬ್ದಾರಿ ಒಂದು ಕಲಾ ತಂಡದ ಯಜಮಾನ ಒಂದು ದಾಲ ಇಜ್ಜಿ ಬಂದಾಗ ಎಂಕ್ಲು ತಿನ್ಕೆಂಚ ಮಲ್ಪುನಾಗ ನೆಕ್ಸ್ಟ್ ದ ಜೀವನ ನಮ್ಮದಾದ ಇಲ್ಲಡ್ ಪ್ರೆಷರ್ ಅದು ಉಪ್ಪುಣು ಗೊತ್ತಾಡತೆ ಅವು ಅಕ್ಲೆ ಗೊತ್ತು ಪೂಜಿ ಅಕ್ಲೆನೇ ವೇಟ್ ಉಪ್ಪು ಎಂಕ್ಲು ಎಲ್ಲೆ ಕಲಾವಿದರ ಅಕ್ಲು ತಿಕ್ಕುಜಿ ಆಡತೆ ಯಾನೊಂದು ದಾಯ ಬೇನೆ ಪನ್ಪೆ ಈ ರೀತಿ ಪಂಡಿನಿಕ ಮಾತ್ರ ನಾನು ಓಲ ಪಂಡ್ರೆ ಪೂಪುಜಿ ಐದು ಬಕ್ಕ ಏನಿಗೆ ಬಂದಾಗ ಡ್ರಾಮಾ ತಿಕ್ಕಿಜಿ ಬಂಡದು ಸಿಡನ್ ಎಂಕ್ ಮೋನ್ ಅರು ಸರ್ ತಿಕ್ಕೇರಿ ಬಂಡೇರಿ ಇಂಚೆ ಮಲ್ತನಲ್ಲ ಓಕೆ ಯಾನ್ ಇಲ್ಲಡ ಕೇಂಡೆ ಎಂಜಿನ ಮಲ್ಪನ ಅದು ಬಂಡೇರಿ ಡ್ರಾಮಾ ಇಟ್ಟು ಇಜ್ಜಿ ಬಕ್ಕ ಇಂಜಿನ ಪೊಸದನ್ನ ತೇರ್ನ ಸೇರ್ಲೆ ಇರ್ನ ಡೂ ಆರ್ ಡೈ ಅದೇ ಅಂಚಾನು ಐಕ್ ಲಹರಿ ತಂಡಕ್ಕೂ ಏನ್ ಸೇರಿ ಕಿಶೋರಣ್ಣ ಒಂದು ಎಂಜಿನ ಬಂದಾಗ ಅರ್ನ ಸ್ವಯಂಕೃತ ಅಪರಾಧೋಡು ಎಂಕುಲು ಅಂಚಾಯಿ ಗೊತ್ತಾಣತೆ ಎಂಕುಲು ದಾಲ ಕಲಸಂಗಮಕ್ಕೂ ದಾಲ ಮಲ್ತಿನ ಎಂಕುಲು ಸ್ವಯಂಕೃತ ಅಪರಾಧ ಕೊರಂದಿನೆಟ್ಟಗಾದ್ರ ಎಂಕುಲು ನನ್ನೊಂಜಿ ಟೀಮ್ ಕಿಶೋರಣ್ಣೆ ಹೊಸ ಟೀಮುನು ಕಟ್ಟಿನಿ ಗೊತ್ತಾಣತೆ ನೀವು 2 ವರ್ಷ ಆಂಡು ಆ ಟೀಮು ಎಡ್ಡೆ ನಾಟಕ ಕೊಡ್ತಾ ಐಕ್ಲ ಮಸ್ತ್ ರೆಸ್ಪಾನ್ಸ್ ಇತ್ತು ಪಿದಾಯದಕ್ಲು ಮಸ್ತ್ ಪ್ರೆಷರ್ ಇತ್ತು ನಾವು ದೆಪ್ಪೋಡು ಪುಡಪೋಡು ಬಂದಿರೋದು ಆಂಡ ಓ ಯಾನ್ ಈ ವೇದಿಕೆ ಯಾನ್ ಪನ್ನೊಂದುಲೆ ಬಂದಾಗ ಒಂಜಿ ಹೊಸ ಇತ್ತು ನಾಡ ತಂಡ ಇತ್ತು ನಾಡ ಐಕಿ ಏರ್ಲ ಎಂಚಿನ ಅನ್ಯಾಯ ಮಲ್ಪರೆ ಬೋರ್ಡ್ ಬೆಳವಣಿಗೆ ನಮ್ಮ ಕಾಂಪಿಟೇಷನ್ ಬೋರ್ಡು ಇರ್ನ ಸಂಘದ ಸಂಸ್ಥೆ ಯಾನ್ ಕಾರ್ ವೈಪುನು ಅವು ನಾಟಕ ಎಡ್ಡೆಜಿ ಇನ್ನು ನಾಟಕ ಎಡ್ಡೆಜಿ ಮಲ್ಪುನ ಅವು ಬಲ್ಲಿ ವೇದಿಕೆ ಪಂಡ ಎಂಜಿನ ಗೊತ್ತಾನೆ ಅಕ್ಲೆಕ್ಲೆನ ಟ್ಯಾಲೆಂಟ್ ಕರೆಕ್ಟ್ ಒಂಜಿ ಕಾಲರ್ ರೆಡಿ ತುಕ ಹಲೋ ಸರ್ ನಮಸ್ತೆ ಏರ್ ಪಾತ್ರ ಬಲ್ಲೆ ಓಕೆ നമ്മുടെ കുസലത ചാവടി ಕಾರ್ಯಕ್ರಮ 2 ಜನ ಕಲಾವಿದರು ಪಾತ್ರಲ್ಲ ಸರ್ ನಮಸ್ಕಾರ ಗೊತ್ತಾಣ ಬಲ್ಲೆ ಕಿರಣರ ಡ್ರೈವರ್ ಗೊತ್ತಾಡದೆ ಸರ್ ಮಕ್ಕಳು ಮೂಲ ಲಂಚನೆ ಪಗೆಲ ಲಂಚನೆ 71 ಅಂಗಡಿ ಓಪನ್ ಇಪ್ಪನಾಗ ಮಾತ್ರ ಗಲಾಟೆ ಹಾಕಿರಿ ಓಕೆ ಬುಕ ಸರಿ ಪೇರತೆ ಅಕ್ಲ ಅಂಗಡಿ ಗಿರಕ್ಕೆ ಬಂದಾಗ ಬೇರೆ ನಂಗೆ ಯಾರು ಬೇರೆ ಮೂಲ ಪಿದೆ ಬರ್ತದೆ ಕುಜಾಲ್ ಕೊಡ್ಪುರ ಬೇರೆ ನಂಗೆ ಯಾರು ಓಕೆ ಇತ್ತಾಗಲಿ 2 ಜನಲ್ಲ ಆ ಕ್ಯಾರೆಕ್ಟರ್ ಇಡ್ತು ಪಿದೆ ಬರ್ತದೆ ರಿಯಲ್ ಆಯ್ನ ಕಲಾವಿದರು ಅದರ ಮಾಡಿ ಕುಲ್ದು ಪಾತ್ರ ಒಂದಿಲ್ಲೇರೆ ಆಗ್ಲಿ ಆಲ್ ದಿ ಬೆಸ್ಟ್ ಬನ್ಲೆ ಕಿರಣ್ ಅಣ್ಣ ಅಂದೆ ಅಂಜ ಭಯ್ಯ ಕಾಲೇಜ್ ಭಯ್ಯ ಒಟ್ಟಿಗೆ ಕುಲ್ದು ಪಾರ್ತ ಬಗ್ಗೆ ಎನ್ನ ರಿಕ್ಷಾ ಯಾನಕ್ಲೆ ನಿಲ್ಲಡೆ ಮುಟ್ಟ ಓಕೆ ರೆಟ್ಟೆಡ್ ಉಪ್ಪೇರು ಪಗೆಲ್ದು ಮಾತ್ರ ಒಂಚೂರು ಮಚ್ಚ ಹಾಕ್ಬೇಕು ಓಕೆ ಥ್ಯಾಂಕ್ ಯು ಕಿರಣ್ ಅಣ್ಣ ನೀವು ಕಾಲ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಅಂಚ ಈರ್ನ ಸ್ಟಾರ್ಟ್ ಆನ್ ಸರ್ ಇತ್ತೆ ಯಾನ ಲಹರಿ ತಂಡಡು ಓಕೆ ಕಿಶೋರಣ್ಣ ಒಂಜಿ ಎಂಗ್ಲೆಗ್ ಒಂಜಿ ಪ್ಲಾಟ್ಫಾರ್ಮ್ ಕೊಡ್ತೇರಿ ಇತ್ತ ಐತ ನಡುಟು ಕೊರೋನಾ ಬರ್ತದ ಕಂಪ್ಲೀಟ್ ಒಂದು ಮಾತ ಕಲಾವಿದರೆಲ್ಲ ಇತ್ತೆ ಇಲ್ಲದಲ್ಲ ಅಂಚಿನ ಪರಿಸ್ಥಿತಿ ಇಂಜಿನ ಬಂದಾಗ ಏರ್ಲ ಕಾರ್ ವೈಪರೆ ಪೋರ್ಚಿ ಕಲಾವಿದನ ಬದುಕು ಪೂರಗ್ಲ ಅಕ್ಲೆಕ್ಲೆಗ್ನ ಪಡಿ ದೇವೇರ್ ಕೊಡ್ತೀನಿ ಅವೇನ್ ಏರ್ಲ ವೈ ಪೋರ್ಚಿ ಬೊಕ್ಕ ಆ ತಂಡ ಎಡ್ಡೆಜಿ ಈ ತಂಡ ಎಡ್ಡೆಜಿ ಆ ಒಂದು ನಾಟಕ ಎಡ್ಡೆಜಿ ಇದು ನಾಟಕ ಎಡ್ಜಿ ಕಾಂಟ್ರವರ್ಸಿ ಮಲ್ಪರೆ ಪೋರ್ಚಿ ಪ್ರತಿ ಊರಿಲ್ಲ ಅಕ್ಲೆಕ್ಲನ ಇಂಚಿನ ಉಂಟು ನನ್ನ ಇಂಚಿನ ಗೊತ್ತನೆ ಸರ್ ನಾಟಕ ಮಲ್ಪೋಡು ಮಲ್ಪುನ ಪನ್ಪಿನ ಒಂದು ಇತ್ತೆ ಬಾರಿ ನನ್ನ ಅವು ಥಿಂಕಿಂಗ್ ಬಾರಿ ಒಂದು ಇತ್ತೆ ಕೊರೋನಾದ ಪ್ರೆಸೆಂಟ್ ನನ್ನ ಇಂಚಿನ ಒಂದು ಬರ್ಪುಂಡು ಪಂದ್ರೆ ದುಂಬುದಲ್ಲ ಎಂಗ್ಲು ಫ್ರೀಡಮ್ ಅದು ಪೋಯರ್ ಗೊತ್ತಾಣತೆ ಪ್ರತಿಯೊಂದು ಅಂಚೆ ಯಾನ್ ಈರ್ನ ವೇದಿಕೆ ಯಾನ್ ಬಂದಾಗ ಪೂರಾ ಕಲಾವಿದರೆಲ್ಲ ಒಟ್ಟಾದು ಕಲಾ ನಮ್ಮ ತುಳು ರಂಗಭೂಮಿನೇ ಒರಿಪೌಡ್ ಸರ್ ಈರ್ ಇಂಬೆರ್ನ ಪಂಡ ನಮ್ಮ ತುಳುನಾಡು ಜೂನಿಯರ್ ನವೀನ್ ಡಿ ಪಡಿಲ್ ಪುದರ್ ಉಂಡು ಮಸ್ತ್ ಕಡೆಟ್ ಸೊ ಸರ್ ಈರ್ನ ರಂಗ ಜೀವನ ಏಪ ಪ್ರಾರಂಭ ಆಂಡು ಏಪ ರಂಗಭೂಮಿಗೆ ಪಾದಾರ್ಪಣೆ ಮಂತಾರಂದು ಯಾನೊಂಜಿ 7 ವರ್ಷ ಆಂಡು 7 ವರ್ಷ ತುಂಬು ಎಂಕ್ಲ ಊರು ಸರಿಪಲ್ಲಾಡು ಸ್ವಾಮಿ ಜ್ಯೋತಿ ತಂಡದ ಮೋಕೆದ ಕಲಾವಿದರು ಬಂದು ಒಂಜಿ ಟ್ರೂಪ್ ಮಲ್ತೆ ಐಟ್ ಬಂದ ಜೋಕುಲು ಎಂಗ್ಲ ಊರ್ದಾನೆ ಜೋಕ್ಲಿನ ಪದ ಒಂಜಿ ಟ್ರೂಪ್ ಮಲ್ತೆ ಐಕೆ ಎಂಕ್ಲ ಒಂಜಿ ಎಡ್ಡೆ ವೇದಿಕೆ ದಿಕ್ಕನ್ ಸರಸ್ವತಿ ಫ್ರೆಂಡ್ಸ್ ಕ್ಲಬ್ ಎಂಗ್ಲ ಊರ್ದಾನೆ ಕ್ಲಬ್ ಆ ಕ್ಲಬ್ ಬೋರ್ಡ್ ಇಂಗ್ಲ ಎಡ್ಡೆ ವೇದಿಕೆ ದಿಕ್ಕನ್ ಐಟ್ ವೇದಿಕೆ ಮಲ್ತಿನಕಲು ಇತ್ತೆ ಕರುಣಾಕರ್ ಸರಿಪಲ್ಲ ಕಾಪಿಗಡ್ಡ ಟ್ರೂಪ್ ಹುಡುಗರು ಬೇರು ಪ್ರಶಾಂತ್ ಅಂಚನೆ ಯಾಡಿ
ಆರು ನಮ್ಮ ಸಾರದಾಡು ಉಳ್ಳೇರು ಮಸ್ತ್ ಜನ ಎರಡ್ಡೆ ಆಕ್ಟರ್ ಅದು ಪೋತೇರು ಐಟೆ ಆಕ್ಟ್ ಮಲ್ತು ನಿಜಾನ್ ಬೊಕ್ಕ ಬೊಕ್ಕ ಎಂಕಿ ಒಂಜಿ ಮನಸಾನ್ ಆಕ್ಟ್ ಮಲ್ಪುಗ ಅಂಚ ಆಕ್ಟ್ ಮಲ್ಪುನ ಎಂಗ್ಲೆ ಕಣ್ಣೂರು ಒಂಜಿ ಪ್ರೋಗ್ರಾಮ್ ತಿಕ್ಕನ್ ಆ ಪ್ರೋಗ್ರಾಮ್ ಆಕ್ಟ್ ಮಲ್ತಿನೇನು ಯಾದವನ್ಯ ತುಯ್ಯರ್ ಯಾದವನ್ಯ ತೂದು ಏನನ್ನು ರಂಗಭೂಮಿಗೂ ಮಲ್ಲ ಟೀಮ್ಗೂ ಫಸ್ಟ್ ಪರಿಚಯ ಮಲ್ತೀನಿ ಯಾದವ ಮನ್ನ ವಿಜಯಕುಮಾರ್ ಕೋಡಲ್ಬೆಲ್ಲ ಕಲಾ ಸಂಗಮ ಪನ್ಪಿನ ಒಂಜಿ ಟ್ರೂಪ್ಗೂ ಆರನ್ನ ಪರಿಚಯ ಮಲ್ತು ಐದು ಬಕ್ಕ 6 ಪಲ್ನಕನೆ ಒಂಜಿ ಆಜು ವರ್ಷ ಐಟಿತ್ತೆ ಐಟ್ ಕಡಲಮಗೆ ಮಾಮುಗೊಂಜಿ ಮಾಮಿ ಅಜ್ಜೇರಿ ಅಪ್ಪೆ ಮುಖಾಂಬಿಕ ಬಕ್ಕ ಮಣಿಗಂಟ ಮೈಮೆ ಸುಮಾರು ನಾಟಕ ಅವ್ರು ಮಲ್ತಿದೆ ಐದು ಬಕ್ಕ 6 ಪಲ್ನಕನೆ ಎಂಕ್ಲೆ ಡ್ರಾಮಾ ಐಟ್ ಕಮ್ಮಿ ಮಂಗಲ ಕಲಾವಿದರು ಕುಡ್ಲ ಪನ್ಪಿನ ಅಶೋಕ್ ಶೆಟ್ಟಿ ಅಂಬ್ಲ ಮಗರು ಕುಮಾರಣ್ಣ ಸಾರಥಿ ತಂಡೋಡು ಕಟ್ಟೆದ ಗುಲಿಗೆ ಪನ್ಪಿನ ಡ್ರಾಮಾ ಎಡ್ಡ ರೋಲ್ ಕೊರಿಯರಿ ಎಡ್ಡ ರೋಲ್ ಕಾಮಿಡಿ ರೋಲ್ ಕೊರಿಯರಿ ಐಟ್ ಲಂಚನೆ ಅವಳು ಅಂತ ಒಂಚ ಅಂಚಿಂಚ ಅದು ಉಂಟುಂಡು ಇದು ರನ್ನಿಂಗ್ ಉಂಡು ವಿದಾಯ ಬತ್ತದು ಕಿಶೋರಣ್ಣ ಟೀಮ್ ಉಡುತ್ತೆ ಲಹರಿ ಟೀಮ್ ಉಡು ಅಜ್ಜರ್ನ ರೋಲು ಒಂಜಿ ಮಲ್ತೊಂದುಲ್ಲ ಎಡ್ಡ ರೋಲು ಎಡ್ಡ ಸಪೋರ್ಟ್ ಮಲ್ತೊಂದಿರ್ ಕಿಶೋರಣ್ಣ ಮೋಹನ್ ಕೊಪ್ಪಲ್ ಎಡ್ಡ ಸಪೋರ್ಟ್ ಮಲ್ದೇರು ಅಂಚ ಇತ್ತ ಐಟ್ ಉಂಡು ಓಕೆ ಒಂಜಿ ಕಾಲರ್ ರೆಡಿ ಉಳ್ಳೇರೆ ಹಲೋ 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 ಸರ್ ನಮಸ್ತೆ ಇರ ಪುದರ್ ಬಲ್ಲೆ ಏರ್ ಸರ್ ಕೂಸಪ್ಪೇರಾ ಕುಡ್ಲಾಡ್ದು ಓಕೆ ಸರ್ ಪಾತಿರ್ಲೆ ನಮ್ಮಡಿ 2 ಜನ ಗೆಸ್ಟ್ ನಂಗ್ಲು ಉಳ್ಳೇರೆ ಪಾತಿರ್ಲೆ ಸರ್ ಹಾ ಅಗ್ಲಟನೆ ಪಾತಿರ ನೀನಿ ಆಗ್ಲು ಪೋಯ್ರು ಸರ್ ಇತ್ತೆ ಆಗ್ಲು ಪೋದು ಇತ್ತೆ ನರೇಂದ್ರನೆಲ್ಲ ನಮ್ಮೊಟ್ಟಿಗೆ ಯಾದವಣ್ಣೆಲ್ಲ ಉಳ್ಳೇರು ಪಾತಿರ್ಲೆ ಸರ್ ಹಾ ಓಕೆ ಆಶೀರ್ವಾದ ಇರ್ನ ಆಶೀರ್ವಾದ ನಮಸ್ಕಾರ ನಮಸ್ಕಾರ ಎಡ್ಡ ಸೌಖ್ಯ ಸೌಖ್ಯ ಆಶೀರ್ವಾದ ಥ್ಯಾಂಕ್ಸ್ ಸೌಖ್ಯ ಇತ್ತೆ ಕೊರೋನಾ ಕೂಡ ಎಂಚ ಉಲ್ಲಾರ ಅಂದಕ್ಕೆ ನತ್ತಿ ಎಂಚ ನಿಕ್ಲಿನ ಜೀವನ ಒಂದು ಅಂದಕ್ಕೆ ನೋಡು ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಕಾಲ್ ಮಲ್ತಿನೇಕ್ ನಿಮಗೆ ಮಾತಾಡಲ್ಲ ಒಂದು ಆಶೀರ್ವಾದ ಇಪ್ಪಡು ಕಲಾವಿದರ ಮಿತ್ತಿಂದ ಬನ್ನೊಂದು ಥ್ಯಾಂಕ್ ಯು ಸೋ ಮಚ್ ಬನ್ನೊಂದಿಲ್ಲ ಥ್ಯಾಂಕ್ ಯು ಅಂಚ ಬುಕ್ಕನಿಗಳ ನಾಟಕ ಜೀವನ ಬಿಡುದು ಚಲನಚಿತ್ರ ಆಕ್ಟ್ ಮಾಡ್ತಿನಾರಿ ಸೊ ಏಪ ಚಲನಚಿತ್ರ ಆಕ್ಟ್ ಮಾಡ್ಬಿದ್ರೆ ಅವಕಾಶ ಸಿಕ್ಕ ಆಕ್ಟ್ ಮಾಡ್ತೀನಿ ಒರಿಯರ್ದವ್ರು ಯಾಸಳ್ಳಿ ವಿಜಯ್ ಒಂಜಿ ಎಡ್ಡೆ ರೋಲ್ ಕೊಡ್ತೆ ಅವನ ಸೋಷಿಯಲ್ ವರ್ಕ್ 2-3 ನೆಟ್ ಇತ್ತು ಅವು ಎಂಕ್ ಎಡ್ಡೆ ಮೈಲ್ಗಲ್ಲ ಆತ ಒಂಜಿ ಐಟ್ ಫಸ್ಟ್ ಮಲ್ತನಲ್ಲ ಓಲ್ಕೊಂಡಲ್ಲ ಇತ್ತೆಲ್ಲ ಯೂಟ್ಯೂಬ್ ಬಿಡ್ಕೊಂಡ ತಿಕ್ಕೊಂಡು ಮುರಾಣಿ ಒಂದ್ ಜನ ಒಂದ್ ಏನು ಪಿಕ್ಚರ್ ತೀಯ ಮಾರ್ರೆ ಖುಷಿ ಆತನ ಮಾರ್ರೆ ಶೋಕ್ ಆಪುನು ಅಂಚ ಅಂತ ಅವಕ್ಕೆ ಏನಾಗ ಖುಷಿ ಆಪುನು ನಾನಿದ ಗಂಟೆಗಲ್ವೇರ್ ಬರ್ಬಿನ ಪಿಕ್ಚರ್ ಬೈದ್ ಜವು ಶೂಟಿಂಗ್ ಫುಲ್ ಕಂಪ್ಲೀಟ್ ಆದ ನಾವು ಜವು ಬರೋಂಡು ಅಡ್ಬಕ್ಕ ಮದಿಮೆ ಬಂದ್ಬಿನ ಪಿಕ್ಚರ್ ಆಕ್ಟ್ ಮಾಡ್ತೆ ಅಡ್ಬಕ್ಕ ಒಂಜಿ ಕಿಶೋರಣ್ಣನ ಒಂಜಿ ಕನ್ನಡ ಫಿಲ್ಮು ಅಕ್ಷಮ್ಯ ಬಂದು ಅವಲ ಐತೆ ಬೇಗ ರಿಲೀಸ್ ಆಯ್ರೆ ಉಪ್ಪುಂಡು ಇತ್ತೆ ಕೋವಿಡ್ ಆಯ್ನದವರ ಒಂಚೂರು ಒಂದು ಬೊಕ್ಕ ನಾಗಭರಣ್ಣ ಒಂಜಿ ಸೀರಿಯಲ್ ಡ್ಯಾನ್ ಆಕ್ಟ್ ಮಾಡ್ತಿದ್ದೆ ಐಕೆ ಆಕ್ಚುಲಿ ಎಂಕ್ ಡಾಕ್ಟರ್ನ ರೋಲು ಇದ್ದ ಡೈಲಾಗ್ ರೋಲು ಇತ್ತುಂಡು ಬಟ್ ಅನ್ ಪೋಯಿನ ಒಂತ ಲೇಟ್ ಅನ್ನ ಉಜಿರೆಡ್ ಶೂಟಿಂಗ್ ಅವು ಎಂಕ್ ನಾಗಭರಣ್ಣ ಬಂದು ಇಲ್ಲ ನೀವು ಬಂದ ಮೇಲೆ ನಾನು ನಿಮಗೆ ಒಂದು ರೋಲ್ ಕೊಟ್ಟೆ ಬಿಡ್ತೇನೆ ಅಂತ ನಾಗಭರಣ್ಣ ಮಗೆ ಡೈರೆಕ್ಷನ್ ಅಂಚ ಅಕ್ಲೆ ನಾನೇ ಒಂಜಿ ಟೀಮು ಅವು ಎಗ್ಡರ್ನ ಕ್ಯಾರೆ ಕೂಡ ಆತಿನ ಅಂಚೆ ಎಂಕ್ ಐಟ್ ಒಂಜಿ ಡಾಕ್ಟರ್ನ ರೋಲ್ ಕೊರಿಯರ್ ಕಾಣದೆ ಅವು ಒಂಜಿ ಸಂದೇಶ ಇತ್ತಿನ ಪರಿಯರ ಬಲ್ಲಿ ಆ ಉದ್ದೇಶ ಇತ್ತಿನ ಅಂಚ ಕೆಲವು ನಾಟಕಗಳು ಪಿಕ್ಚರ್ ಸೊ ಸರ್ ಈರ್ನಲ್ಲ ಫಿಲ್ಮ್ಸ್ ಆಕ್ಟಿಂಗ್ ಉಂಡು ಈರ್ನಲ್ಲ ಸೊ ಈರ್ನ ಫಿಲ್ಮ್ ಅನುಭವ ಪಂಡ ವೈಟ್ ಮತ್ತೆ ಆಕ್ಟ್ ಮಾಡ್ತಾರೆ ನಾನು ಸುರುಕು ವಿಜಯನ ಕೊಡಲ್ವೆಲ್ಲ ಮದುವೆ ಫಿಲ್ಮ್ ಫಸ್ಟ್ ಟೈಮ್ ಆಕ್ಟ್ ಮಾಡ್ತೀನಿ ರಿಕ್ಷಾ ಡ್ರೈವರ್ ನಂಗೆ ರೋಲ್ ಕೊಡ್ತೇವೆ 5 ಬಕ್ಕ ಒಂದು ಐಸ್ ಕ್ರೀಮ್ 5 ಬಕ್ಕ ವಿಜಯನ ಕೂಡ ನಮ್ಮ ಕಟಪಾಡಿ ಕಟ್ಟಪ್ಪ ರೋಲ್ ಕೊಡ್ತೇವೆ 5 ಬಕ್ಕ CPL ಸಚಿನ್ ಉಪ್ಪಲ ನಿತಿನ್ ಸಂಗಡಿ ಮಕ್ಕಳನ್ನ ಹತ್ರ ತೋಡಂಜಿ ಫುಲ್ ಒಂಜಿ ಆಕ್ಟಿಂಗ್ ಅವಕಾಶ ಕೊಡ್ತೇವೆ ಬಕ್ಕ ಸಿಂಗಿಂಗ್ ಲ ಮಂತೊಂದುಲ್ಲ ನಮ್ಮ ಸುಜಿತ್ ಮರೋಲಿ ಮೇರ್ನ ನೇತೃತ್ವ ಆರೊಂಜಿ ಕಲ್ಪ ಒಂದುಲ್ಲೇರಿ ಒಂಜಿ ರೆಡ್ ಲೈನ್ ಪನೋಲಿ ಅವಂಡ ಒಂಜಿ ಪದ್ಯನು ಓಕೆ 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 ಸರಿ ಅಂಚದ ಇಪ್ಪನಾಗ ಕಾರ್ಯಕ್ರಮದ ಲಾಸ್ಟ್ ನಂಬರ್ ಒಂದಿಲ್ಲ ಮಸ್ತ್ ಜನ ಯುವ ಕಲಾವಿದರು ಮತ್ತೆ ಇಪ್ಪಾరు ಸರ್ ಸೊ ಅಗಲ್ಲ ಈ ಒಂಜಿ ಫೀಲ್ಡ್ ಬರೋಡು ಪನ್ಪಂಚನ ಯೋಚನೆ ನಡಿಪುಂಡು ಅಂಚಿನಗಳಿಗೆ ದಾದ ಒಂಜಿ ಟಿಪ್ಸ್ ಕೊರ ಕೆಪಿ ಪಾತ್ರ ಪಂಡ್ರ ಇಷ್ಟಪಟ್ಟವರು ಕಲಾವಿದರು ಆಪಿನ ಒಂಜಿ ಊರೆಗ್ ಲಂಚ ಆಯರ ಆಪುಜಿ ಕಲಾವಿದರು ಪಂಡ ಒಂಜಿ ಸರಸ್ವತಿನ ಒಂಜಿ ವರ ಆಯ್ತಿಲ್ಲ ಸರಸ್ವತಿನ ಒಂಜಿ ಬಾಲೆ ಅದೇ
ಕಲಾವಿದರು ಫಸ್ಟ್ ಇತ್ತನಲ್ಲ ಆಯ್ನ ಕಲಾವಿದ ಆದಿತ್ತನಲ್ಲ ಆಯ್ನ ವ್ಯಕ್ತಿತ್ವ ಲಂಚನೆ ಇಪ್ಪು ಖಾಲಿ ಸ್ಟೇಜ್ ಇಡು ಒಂಜಿ ಆಕ್ಟ್ ಮಲ್ತದ್ದು ಆಯ್ನ ನಿಜ ಜೀವನಡು ಬೊಕ್ಕೊಂಜಿ ಇತ್ತನಂಡ ವ್ಯಕ್ತಿತ್ವ ಇತ್ತನ ಅವು ಕಲಾವಿದೆ ಒಂದು ಪೂರ್ಣತೆ ಬರ್ಪುಜಿ ಕಲಾವಿದ ಕೊಂಚ ನಿಯತ್ತು ಪೋಡು ಇತ್ತ ಒಂಜಿ ವಾತ ತಂಡೋಡು ಇತ್ತಂಡ ಐಟ್ ನ್ಯೂನತೆ ಇತ್ತನಡ ನನ್ನೊಂಜಿ ತಂಡಕ್ಕೆ ಪೋಡು ಅವಾಯ್ನ ಸ್ವಾತಂತ್ರ್ಯ ಆಡ ಇತ್ತಿನ ತಂಡ ಬ್ರೇಕ್ ಮಲ್ತದ್ದು ಕೊಡೊಂಜಿ ತಂಡಗುಲ ಆಗುದು ಪೋಪುನ ಕಲಾವಿದನ್ನು ಯಾನ್ ಕಲಾವಿದೆ ಅಂದ್ ಯಾನ್ ಕಲಾವಿದೆ ಅದು ಪನ್ಪುಜಿ ಯಾನ್ ಅಂಚಿನ ವೃತ್ತಿನ ನನ್ನೋರೇಂದು ಆಕ್ಲೆಗೆ ಒಂಜಿ ಸಂದೇಶ ಈ ಕಹಳೆ ನ್ಯೂಸ್ ಉಳಿತೆ ಚಾನಲ್ ಏನ್ ಪನ್ಪುನ ಸಂದೇಶ ಕಲಾವಿದರು ಅಕ್ಲು ವಾವಾ ಚಾನಲ್ ವಾವಾ ನೆಟ್ ಕ್ಷೇತ್ರಡು ನೆಟ್ ಮಲ್ತಂದುಲ್ಲೇರಿ ಟೀಮುಡು ಆ ಟೀಮುಡು ಅಕ್ಲು ಆಯ್ನತ್ತು ಪುದರ್ ಬರಡು ಬೊಕ್ಕ ಅಕ್ಲಿನ ವ್ಯಕ್ತಿತ್ವ ಆತೆ ಕಲಾವಿದನ ವ್ಯಕ್ತಿತ್ವದಾತೆ ಎಡ್ಡೆ ಉಪ್ಪೋಡು ಅಕ್ಲಿನ ನಿಜ ಜೀವನದ ಅವಡು ಒಂಜಿ ಕಲಾವಿದೆ ಆದಿತ್ತನಲ್ಲ ಅವೇನು ಒಂಜಿ ಅಳವಡಿಸೋದು ಪೋಡು ಬೊಕ್ಕ ಉನ್ನತ ಮಟ್ಟಕ್ಕೂ ಕಲಾವಿದರನ್ನ ಆವೇರು ಪನ್ಪಿನ ಒಂಜಿ ಖಂಡಿತ ಸರ್ ಈರ್ನ ಒಂಜಿ ಈರ್ನವೇ ಒಂಜಿ ಫ್ಯಾನ್ ಬೇಸ್ ಮತ್ತೆ ಇಪ್ಪುಂಡು ಅಂಚಿನ ಒಂಜಿ ಯುವ ಕಲಾವಿದರಿಗೆ ಒಂಜಿ ಪಾತ್ರ ಪಂಪನ ಪಂಡ ದಾದ ಪಂಡ ಇಷ್ಟಪಟ್ಟವರಂದು ಬುಲಿಪುನ್ ಮಾತ್ರೆ ಅಂದೆ ಇಂಕುಲವೇ ಯಾರು ಪನ್ಲಕನೆ ಯಾದವ ಮನ್ನ ಕೂಡ ಪನ್ಲಕನೆ ನಾಟಕ ಪಂಡಿ ಬೊಕ್ಕ ಯಾರು ಪನ್ಲಕನೆ ನಾಟಕ ಆಕ್ಟ್ ಮಲ್ಪುವ ಆಕ್ಟ್ ಮಲ್ತದ್ದು ನಾಟಕ ಆಕ್ಟ್ ಮಲ್ಪುನಾಗ ಒಂಜಿ ಎಡ್ಡೆ ರೀತಿ ಆಕ್ಟ್ ಮಲ್ಪು ಎಡ್ಡೆ ಸ್ಕ್ರಿಪ್ಟ್ ಎಡ್ಡೆ ಒಂದು ರೋಲ್ ಬರೋದು ಉಪ್ಪೇರು ಅಂದ್ರೆ ವಿದಯ ಬತ್ತಿ ಬೊಕ್ಕ ಅಂಚೆ ನಮ್ಮಲ ಒಂಜಿ ಇಪ್ಪೋಡು ಅದೇ ಅಲ್ಲಿ ದಾದ ಆಕ್ಟಿಂಗ್ ಮಲ್ಪನ ದಾದೊಂದು ಸಂದೇಶ ಕೊರ್ಪನ ಐನೇ ಮೂಲ ಅಳವಡಿಸೋನ್ಲಕ್ಕೆ ಇಪ್ಪೋಡು ಒಂದು ಸೊ ಮಸ್ತ್ ಖುಷಿ ಅಂಡ್ 2 ಜನಡ ಪಾತೆ ಇರುತ್ತೆ ಮಾತನ್ನ ತೆಲಿಪಾದ್ಲ ಖುಷಿ ಅಂಡ್ ಈ 1 ಗಂಟೆ ಪೊರತು ಪೋಯಿನಲ ಗೊತ್ತಾಯ್ಜು ನಮಕ್ ಒಟ್ಟೊಟ್ಟಿಗೆ ಇತ್ತದು ಅಂಚ ಅದು ನೀವು 2 ಜನ ಕಲಾವಿದರು ದಾದಂದು ಪನ್ಪಣಂಚಿನ ಇನಿ ಈ ಲಾಕ್ಡೌನ್ ಆದ ಬುಕ್ಕ ಪ್ರೂವ್ ಮಲ್ಪೇರು ಒಂಜಿ ಅವಕಾಶ ತಿಕ್ಕೊಂಡು ನೇರ ಪ್ರಸಾರಡ್ ಸೊ ಮಸ್ತ್ ಜನ ಕಾಲ್ ಮಾಡ್ತೇರು ಮಸ್ತ್ ಜನಕ್ಕೆ ತಿಕ್ಕದಿಪ್ಪಂದು ಸೊ ಮಾತುಗಳು ಥ್ಯಾಂಕ್ಸ್ ಬಂದೊಂದಿಲ್ಲ ಒಟ್ಟಿಗೆ ನಿಗ್ಲು ಬರ್ತದೆ ನಮ್ಮ ಕಾರ್ಯಕ್ರಮ ಜಾಯ್ನ್ ಆದ್ದು ನಮ್ಮ ಮಾತ ವೀಕ್ಷಕರನ್ನು ಕಹಳೆ ನ್ಯೂಸ್ ದ ಮುಖಾಂತರ ತೆಲಿಪಾಯನಕ್ಕೆ 2 ಜನಕ್ಕೆಲ್ಲ ಥ್ಯಾಂಕ್ ಯು ಬೊಕ್ಕ ಕಾಳೆ ನ್ಯೂಸ್ ಎಂಗ್ಲೆ ಒಂಜಿ ಅವಕಾಶ ಕೊರ್ನೆಕ್ ಧನ್ಯವಾದ ಪ್ರೇಕ್ಷಕರ ಐನಾತ್ ಕಾಳೆ ನ್ಯೂಸ್ ತೂದು ನನ್ನಲ ಹೆಚ್ಚ ಪ್ರೇಕ್ಷಕರ ಅವಡಂದು ಈ ಮೂಲಕ ಧನ್ಯವಾದ 2 ಕಲಾವಿದರಿಗೆಲ್ಲ ಎಸ್ ವೀಕ್ಷಕರೇ ಅಂಚಾಂಡ ಇನಿತ್ತ ಕುಸಲ್ದ ಚಾವಡಿ ಕಾರ್ಯಕ್ರಮವನ್ನು ಮುಗಿಪವನಂಚಿನ ಪೊರತು ಬತ್ತಂಡು 2 ಜನ ಕಲಾವಿದರು ನಮ್ಮೊಟ್ಟಿಗೆ ಬತ್ತದು ಈತ ಪೊರತು ನಿಗ್ಲಿನ ತೆಲಿಪಾಯರು ಎಂಚಾಗಲು ರಂಗಭೂಮಿಗೆ ಬತ್ತೇರು ಚಲನಚಿತ್ರ ಆಕ್ಟ್ ಮಾಡ್ತೇರು ಬಂದಂಚಿನ ಪಾತ್ರೆಲ್ಲ ಪಾತಿರೇರು ನನ್ನ ದುಮ್ಮದ ಸಂಚಿಕೆಟ್ ನನ್ನ ಬೇತೆ ಬೇತೆ ಕಲಾವಿದರನೊಟ್ಟಿಗೆ ನಿಗ್ಲಿನ ಭೇಟಿಯಾಪೆ ಈತ ಪೊರತು ಕಹಳೆ ನ್ಯೂಸ್ ವೀಕ್ಷಣೆ ಮಾಡ್ತಾರೆ ಅಂಚಿನ ಮಾತ್ರ ನಮ್ಮ ವೀಕ್ಷಕರಿಗೆ ಥ್ಯಾಂಕ್ ಯು ಸೋ ಮಚ್.